ಹಾಯ್ ರಾಜೀವಿ ಅಕ್ಕ. ಹಾಯ್ ಒನಸಾಂಡೆ ಕಾತೊಂದಿತ್ತ ಲೈವ್ಗೂ ಏಪ ಬರ್ಪರ್ ಪಂದು ಅಂದ ಕಾತೊಂದಿತ್ತಾರ ರಾಜೀವ್ ಅಕ್ಕರು ಎಲ್ಲ ಕೆಂಚಡ್ಡಿ ಬತ್ತರ ಪುರ ಆಂಡಿ ಮೂಜಿ ಸರ್ತಿ ಆಂಡವೆ ಮೂಜಿ ಸರ್ತಿ ಆಂಡ್ ಹಾಯ್ ಕೆಂಪು ಚಡ್ಡಿ ಪನಂದುಲೆ ರಾಜೀವಿ ಅಕ್ಕ. ಕೆಂಪು ಚಡ್ಡಿ ರೆ ಹಾಯ್ ಪಂಡೆ ರಾಜೀವಿ ಅಕ್ಕವೆ ಅಂದ ರಾಜಿ ಅಕ್ಕ ಅಂದಿ ಅಂದ ಕಾತಂದಿತ್ತಾರ ಒನ ಸಾಂಡ ರಾಜೀವ್ ಅಕ್ಕ ಇರ್ನ ದಾದಾ ಸ್ಪೆಷಲ್ ಕೆಂಪು ಚಡ್ಡಿ ರಾಕೇಶ್ ಬ್ರದರ್ ಇರ್ನ ಒನ ಸಾಂಡ ಇರಗ್ ದಾದಾ ಸ್ಪೆಷಲ್ ಬೇಗ ಪನ್ಲೆ ಇರಗ್ ದಾದಾ ಸ್ಪೆಷಲ್ ಉಂಡಿನಿ. ದೂರ ಪೋಯರಿ ಪಾತೆರ ಜರತೈತೆ ದೂರ ಪೋಯರು ಕೇನು ಜಾವಾಯ್ಸು ದಾದಾ ಎಲ್ಲೆರ್ದು ಬಕ್ಕ ಯಾನ್ ಡಯಟ್ ಶುರು ಮೂಜಿ ಪೋರ್ತು 2 ಚಪಾತಿ ಒಕ್ಕ ಬಟಾಟೆ ಬಾಜಿ ಹೌದಾದೆ ದಾನೆ ಕೆಂಪು ಬ್ರದರ್ ಸಾರಿ ಕೆಂಪು ಚಡ್ಡಿ ದಾನೆವು ದಾಯೆ ಡಯಟ್ ರಾಕೇಶ್ ಬ್ರದರ್ ದಾಯೆ ಡಯಟ್ ದಾದಾಂಡು ಮಲ್ಪರ ಬೆಂಗ ಅಂಡ ಬೇತೆ ಉಪಾಯ ಇಜ್ಜಿ ಡಯಟ್ ದಾಯೆ ಡಯಟ್ ದಾದ ಪ್ರಾಬ್ಲಮ್ ದಾದ ಪ್ರಾಬ್ಲಮ್ ಡಯಟ್ ಮಲ್ಪುನಂಚಿನ 30 ಜನ ಐಡುಡ್ಡುಲ್ಲೇರ್ ಬರ್ಪೇರು ಬತ್ತೇರು ಪಾತೆರ್ ಜೇರು ರಾಜೀವಿ ಅಕ್ಕ ಒಂಚಿ ಪೋಯರು ಕೋರಿ ಮೀನು ಪೂರ ಬುಡಾರೆ ಎಂಕ್ ಬಂಜಿ ಬೈದ್ಂಡ್ ಇರೇ ಬಂಜಿ ಬೈದ್ಂಡ ಅಂಚ ಡಯಟಾ ಓ ದೇವ್ರನ್ನೆ ಮಾರ್ರೆ ಛೇ ಐಕ್ ನಾನ 2 ಚಪಾತಿಲ ಬಟಾಟೆ ಬಾಜಿಲ ಆತೆ ಮೂಜಿ ಬರ್ತುಲ ಭಯಂಕರ ಮಾರ್ರೆ ಅಂಚ ರಾಜೀವಿ ಅಕ್ಕ ದೂರ ಪೋಯರಪ್ಪ
ರಕ್ಷಿತಕ್ಕ ಹಾಯ್ ಎಂಚಲ್ಲರ್ಗೆ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ರಾಕೇಶ್ ಬ್ರದರ್ಲ ಹಾಯ್ ಬನ್ ಅಂದುಲ್ಲೇರ್ ರಾಕೇಶ್ ಅನ್ನ ಇರ್ ಮಸ್ತ್ ತಿನ್ಪಾರ ಅಂದತೆ ಕಂಡವಟ ತಿನ್ಪಾರ ಅಂದತೆ ಹುಷಾರುಲ್ಲೆಗೆ ಪನಂದುಲ್ಲೇರ್ ಓಕೆ ಥ್ಯಾಂಕ್ ಯು ಇನ್ನಿತ್ತ ಲಾಗ್ ಎಡ್ಡೆ ಇತ್ತಂಡು ಪನಂದುಲ್ಲೆ ರಾಜೀವ್ ಅಕ್ಕ ಓಕೆ ಥ್ಯಾಂಕ್ ಯು ಭವ್ಯ ಓಲ್ಲೇರು ಇತ್ತೆ ಬತ್ತೆ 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 ಅಲ್ಲ ಕೇನಂಡೇರೆಗ್ ಇತ್ತೆ ಬತ್ತನಾತಿ ಚಂದ್ರಾತಕ ನಮಸ್ತೆ ಅನ್ನವನಂದುಲ್ಲೇರ್ ಏರ್ಪು ಲೈಕ್ ಕೊಡ್ತಿಯಾರ್ ಬೇಗ ಬೇಗ ಲೈಕ್ ಕೊರ್ಲೆ ಚಂದ್ರಾತಕ ಲೈಕ್ ಡನ್ ರಕ್ಷಿತಕ ವನಸ ಅಂಡ್ ಕಜಿಪ್ಪು ಬೀಟ್ರೋಟ್ ಪನಂದುಲ್ಲೇರ್ ರಕ್ಷಿತಕ ಬೀಟ್ರೋಟ್ಗೆ ಚಂದ್ರಾತಕ ಕೊರ್ತೇವನ್ರಿ ಓಕೆ ಥ್ಯಾಂಕ್ ಯು ತುದೆ ಬಾರಿಟ ಅಟಿಲ್ ಮಲ್ಪುಲೆ ಪನಂದುಲ್ಲೆ ರಾಜೀವ್ ಅಕ್ಕ ಈರ್ನ ಲೆಕ್ಕೊಡು ದಾದ ಉಂಡು ರಾಜೀವ್ ಅಕ್ಕ ಓಕೆ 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 ಈರ್ನ ಲೆಕ್ಕೊಡು ದಾದ ಉಂಡು ತುದೆ ಬಾರಿ ಅಟಿಲ್ ಮಲ್ಪರ ದಾಲ ಐಟಮ್ ಎನ್ನಿ ಕಡಪುಡು ಬಾರ ಬಾಂಬೆಡ್ದು ಮಟನ್ ಕಡಪುಡು ಬಾರ ಚಿಕನ್ ಕಡಪುಡು ಗೊತ್ತುಜ್ಜಿ ಚಿಕನ್ ಉರುಡಿ ಅಕ್ಕ ಓಲ್ಲೇರ್ಕೆ ನಂದುಲ್ಲೇರ್ ಚಂದ್ರಾವತಿ ಅಕ್ಕಲ್ಲ ಇತ್ತೆ ಬತ್ತನಾತಿ ಬೀಟ್ರೋಟ್ ಕಜಿಪ್ಪು ತಿಂಡ್ರೆ ಬೋರ್ ಪನಂದುಲ್ಲೇರ್ ಕೆಂಪು ಚಡ್ಡಿ ಇರ್ನಲ್ಲ ಚಡ್ಡಿಲ ಕೆಂಪತ್ತೆ ಬೀಟ್ರೋಟ್ಲ ಕೆಂಪು ಅಂಚ ಇರೇ ಬೋರ್ ಹಾಪುಂಡು ಅವು ತಿನ್ರೆ ಅವು ಅಂದ್ ಕರೆಕ್ಟ್ ಚಡ್ಡಿಲ ಕೆಂಪು ಬೀಟ್ರೋಟ್ಲ ಕೆಂಪು ಐಕ್ ಮ್ಯಾಚ್ ಹಾಪುಂಡತ್ತೆ ಇರೇಗ್ ಬೋರ್ ಹಾಪುಂಡು ಅವು ರಾಜೀವ್ ಅಕ್ಕ ಹಾಯ್ ರಕ್ಷಿ ಹಾಯ್ ರಾಕೇಶ್ ಪನಂದುಲ್ಲೇರ್ ಕೆಂಪು ಚಡ್ಡಿ ಇರೇಗ್ ರಾಜೀವ್ ಅಕ್ಕ ಹಾಯ್ ರಾಕೇಶ್ ಪಂಡೆರ ಎರೆಗ್ಲೊಂಜಿ ಹಾಯ್ ಪಂಡದ ಬುಲ್ಲೆ ರಕ್ಷಿತಕ್ಕ ಬೋರ ಅಂಡ ನೀರ್ ತಿಕ್ಕು ಪನಂದುಲ್ಲೇರು ಬೋರ್ ತೋಡ್ಡ ನೀರು ತಿಕ್ಕೊಂಡು ಬನ್ನಿ ಯಾರು ರಾಜೀವ್ ಅಕ್ಕ ಹಾಯ್ ಚಂದ್ರ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಸತೀಶ್ ಬಾಬಾ ಓಲೇರ್ಗೆ ಸತೀಶ್ ಬಾಬಾ ಉಲ್ಲೇರು ಬರುವೇರು ತುದೆ ಕೈತಾಲೆ ಏಕೆ ನಂದುಲ್ಲೆ ರಾಜೀವ್ ಅಕ್ಕ ಅಂದಿ ಅಂದ್ ಕೈತಾಲ್ ಕೈತಲ್ ಅವೇರು ನವಾಲು ಬಟಾಟೆ ಕುಂದ್ರಿ ರಾಮ್ ಜಿ ಬಾಸೆಂಕ್ ವರ್ಪುಚ್ ಅದು ಹಿಂದಿದಾರ ಅಂದು ರಾಜೀವ್ ಅಕ್ಕ ಹಾಯ್ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕಿರೆಗ ಹಾಯ್ ಪಂಡೆ ರಾಜೀವ್ ಅಕ್ಕ ಪೂರಾ ತಿಕ್ಕೊಂಡು ಅತ್ತೆ ಅಂದಂದು ತಿಕ್ಕೊಂಡು ಮೂಲ್ ತಿಕ್ಕೊಂಡು ಅಂಡ ಬಾಂಬೆದಲ್ಲ ಉಂಡ ಅಂದಕ್ಕೆ ಅತ್ತೆ ದಿನಲ ಕೆಂಪು ಚಡ್ಡಿ ಪಾಡುನೆ ಪನಂದುಲ್ಲೆ ರಾಜೀವ್ ಅಕ್ಕ ದಿನಲ ಕೆಂಪು ಚಡ್ಡಿ ಪಾಡುನೆ ಪನಂದುಲ್ಲೇರು ಯಾರು ಒಲ್ಲೇರು ರಾಕೇಶ್ ಬ್ರದರ್ ಆಯ ಹಿಂದಿದಾಯಿ ಪಂಡೆ ರಕ್ಷಿತಕ್ಕ ಅಂದಂದ ಹಿಂದಿದಾಯಿ ಹಿಂದಿ ಬರ್ಪು ಜಂಕ್ಲೆಗ್ ಆಯ ಹಿಂದಿದಾಯಿ ಆ ದುಪ್ಪು ಪನಂದುಲ್ಲೆ ರಕ್ಷಿತಕ್ಕ ಸತೀಶನ್ನೇ ಬತ್ತೇರು ಹಾಯ್ ಲೈಕ್ ಕೊರ್ತೇವನಂದುಲ್ಲೇರು ಬಲೆ ಬಲೆ ಸತೀಶನ್ನ ಎಂಚೊಲ್ಲೇರು ಒಣಸಣ್ಣ ದಾದಾ ಸ್ಪೆಷಲ್ ಚಂದ್ರಾತ್ಯಕ್ಕ ಅನ್ನ ಬೆಂಕಿಯ ಬಲೆ ಪಿಕ್ಚರ್ ಪನಂದುಲ್ಲೇರು ಅನ್ನ ಬೆಂಕಿಯ ಬಲೆ ಪಿಕ್ಚರ್ ಅನ್ನ ಬೆಂಕಿಯ ಬಲೆ ಪಿಕ್ಚರ್ ಸತೀಶನ್ನೇ ಹಾಯ್ ರಾಜೀವ್ ಅಕ್ಕ ಪನಂದುಲ್ಲೇರು ತುದೆ ಮೇನ್ ತಿಕ್ಕೊಂಡು ರಾಜೀವ್ ಅಕ್ಕ ತಿಕ್ಕೊಂಡು ಹಾಯ್ ಚಿಕ್ಕಮ್ಮ ಪನಂದುಲ್ಲೇರು ಸತೀಶನ್ನೇ ರಾಕೇಶ್ ಬ್ರದರ್ ಉಲ್ಲೆ ಪನಂದುಲ್ಲೇರು ರಾಕೇಶ್ ಅನ್ನ ಇರೇಗ ರಾಜೀವ್ ಅಕ್ಕ ಹಾಯ್ ಪಂಡೇರು ತುಲ್ಲೆ ಅರೆಗ್ಲೊಂಜಿ ಹಾಯ್ ಪನ್ಲೆ ಸತೀಶನ್ನೇ ಹಾಯ್ ಅನ್ನ ಅಕ್ಕ ಪನಂದುಲ್ಲೇರು ಹಾಯ್ ಸತೀಶನ್ನ ಹಾಯ್ ಪನಂದುಲ್ಲೇರು ಸತೀಶನ್ನಗ ರಾಜೀವ್ ಅಕ್ಕ ಹಾಯ್ ಸತೀಶ್ ಪನಂದುಲ್ಲೇರು ರಾಜೀವ್ ಅಕ್ಕ ಹಿಂದಿ ಒಂತೆಲ ಗೊತ್ತುಜ್ಜ ಕೆ ನಂದುಲ್ಲೇರು ಹಿಂದಿ ಒಂತೆಲ ಗೊತ್ತುಜ್ಜಿ ರಾಕೇಶ್ ಬ್ರದರ್ ಸತೀಶನ್ನೇ ಒನಸಾಂಡ್ ಸ್ಪೆಷಲ್ ತೆತ್ತಿ ಪನಂದುಲ್ಲೇರು ಸತೀಶನ್ನಗೆ ಪರಾಟೆಟ್ಟಿ ಹಾಯ್ ಪನಂದುಲ್ಲೇರು ರಾಕೇಶ್ ಬ್ರದರ್ ಚಂದ್ರಾವತಿ ಅಕ್ಕ ಬೆಂಕಿಯ ಬಲೆ ಪಿಕ್ಚರ್ ಒಲ್ಪ ಶೂಟಿಂಗ್ ಆತಿನಿ ಒಲ್ಪ ಪನಂದುಲ್ಲೇರು ಬೆಂಕಿಯ ಬಲೆ ಪಿಕ್ಚರ್ ಗೊತ್ತುಜ್ಜಿ ಚಂದ್ರಾವತಿ ಅಕ್ಕ ಓಲ್ ಶೂಟಿಂಗ್ ಆತನಂದು ಅವಂತೆ ಓಲ್ಡ್ ಪಿಕ್ಚರ್ ಅಂದತೆ ಬೆಂಕಿಯ ಬಲೆ ಬೆಂಕಿಗೆ ಏರ್ ಬಲೆ ಬಾಣಿ ಚಂದ್ರಾವತಿ ಅಕ್ಕ ಎಲ್ಲ ಬರ್ಪೆ ತುದೆ ಬರಿಕು ಅನ್ನ ಬಲೆ ತುದೆ ಬರಿಕು ಬಲೆ ಸತೀಶ್ ಅನ್ನ ಬಲೆ ಹಾಯ್ ಬಾಬಾ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಹಾಯ್ ಬಾಬಾ ಮಾತೆರ್ಲ ಒಟ್ಟುಗು ಪೋಯಿ ಭವ್ಯ ನಡೆಗ್ ಪನಂದುಲ್ಲೆ ರಾಜೀವಿ ಅಕ್ಕ
ಮಾತಾರಲ್ಲ ಬಲೆ ಬರ್ನಾಗ ಅದಂದಲ್ಲ ಒಂದೊಂದು ಕೆಜಿ ಒರಿಯರಿ ಒಂದೊಂದು ಕೆಜಿ ಕೋರಿಗನ ಹತ್ತಾರಡ ಯಾವು ಅವೇ ಮಾತಾರಲ್ಲ ಬರ್ಲೆ ಒರಿಯರಿ ಒಂದೊಂದು ಕೆಜಿ ಕೋರಿ ಬತ್ತೊಂದು ಬಲೆ ಆಜನ ಹತ್ರ ಆಜಿಗೆ ಹಾ ಸತೀಶಣ್ಣ ಇನ್ನಿ ಆಟ ಇಜ್ಜಿ ಚಿಕ್ಕಮ್ಮ ಒಲ್ಪಲ ಪನೊಂದುಲ್ಲೇರು ಚಿಕ್ಕಮ್ಮ ಇನಿ ಒಲ್ಪಲ ಆಟ ಇಜ್ಜಿ ಅಂತ ಸತೀಶಣ್ಣಕ್ಕೆ ಏನೊಂದುಲ್ಲೇರು ಏರ್ಲೆಜ್ಜಿ ಪೋಯರಾ ಒರಿಯಪ್ಪನ ಆಟೋಗೆ ಪೋಯರಾ ಅಂದು ಸತೀಶ್ ಅಣ್ಣ ಅಮ್ಮಂಚೊಲ್ಲೇರು ಬಾಬಾನಗಲ್ ದಾದಾ ಮಲ್ಪೇರು ಇನ್ನು ಚಳಿ ಜೋರುಂಡತೆ ಎಂತ ಜೋರುಂಡ ಚಳಿ ಕೋಡೆ ಇನಿ ಬರ್ಪ ಕೋರಿ ಕೊನಕ ಐಕ್ ದಾನಿ ಪನಂದುಲ್ಲೇರು ಸತೀಶ್ ಅಣ್ಣ ಓಕೆ ಓಕೆ ಸತೀಶ್ ಅಣ್ಣ ಗಾಲ ಪಾಂಡ ಮೀನ ತಿಕ್ಕಲೆ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ನಕ್ಕುರ್ದಿ ಅಂದಂದು ಗಾಲ ಪಾಂಡ ಮೀನ ತಿಕ್ಕುವಲ್ಲ ಮೀನದಾನೆ ತಿಕ್ಕಂದೆ ಅಮ್ಮ ಜಸೊಂದೇರು ಬಾಬಾ ನಗಲು ಜಾಲ್ಡುಲ್ಲೇರು ಈರ್ಲ ಜಾಲ್ಡುಲ್ಲಾರ ಸತೀಶಣ್ಣ ಸತೀಶಣ್ಣ ಚಳಿ ಇಜ್ಜ ಮಾರೆ ಇನ್ನು ಚಳಿ ಜೋರುಂಡಿ ಜಾಸ್ತಿ ಉಂಟು ಚಳಿ ಇನಿ ಕೋಡೆ ಹಿಡ್ದಲ್ಲ ಜಾಸ್ತಿ ಉಂಟು ಇನ್ನು ಚಳಿ ಏರು ಅಡ್ಡೆ ಜನ ಎಪ್ಪನೆತ್ತೆ ಚಂದ್ರತಿ ಅಕ್ಕಲ್ಲ ಸತೀಶಣ್ಣ ಏರು ಅವ್ರು ಅಡ್ಡೆ ಜನ ಮೋಜು ಜನ ಸತೀಶಣ್ಣ ಉಲ್ಲಾರ ಕೇನುಜ ದೂರ ಪೋಯರು ಸತೀಶಣ್ಣ ಉಲ್ಲಾರೆ ಕೋರಿ ಮೀನು ಪಸಂದ್ ಪೋಪುನ ಬೊಡ್ಚಿ ಅಲ್ಪನೆ ಸಿಕ್ಕೊಂಡು ಬತ್ತಿ ಮೀನು ಪೊಕ್ಕಡೆ ಮೀನ್ ತಿಕ್ಕೊಂಡು ಕೋರಿ ಬೋಡತ್ತೆ ಸತೀಶಣ್ಣ ಕೋರಿ ತಿಕ್ಕು ಜತ್ತ ಕೋರಿ ಬೋಡಿ ಮೀನು ತಿಕ್ಕು ಕೋರಿ ಅವು ಸುದೆ ಬರಿಟ್ ಶೂಟಿಂಗ್ ಆತೀನಿ ಅತ್ತಿ ಅಕ್ಕಡ ಕೇನ್ಲಿ ಪನಂದುಲೆ ಚಂದ್ರಾವತಿ ಅಕ್ಕ ಸುದೆ ಬರಿಟ್ ಶೂಟಿಂಗ್ ಆತಜ್ಜಿ ಆ ಬಾಟಿಂಗ್ ಆತನು ಅಡಿಗೆ ಮಲ್ತು ಬಾಟಿಂಗ್ ಆತನು ಶೂಟಿಂಗ್ ಆತಜ್ಜಿ ಅವು ಸುದೆ ಬರಿಟ್ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅಂದಂದ ಸುದೆ ಬರಿಟ್ ಪಾರ್ಟಿ ಅವು ಶೂಟಿಂಗ್ ಆತನ ಸುದೆ ಬರಿಟ್ ಅತ್ತೆ ಅಂದಂದಿ ರೇನೆ ಬನ್ನಿ ಬೆಂಕಿಯ ಅಂದ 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 ಏನಣ್ಣ ಪಂಡೇರತ್ತಾವು ಪನ್ಯತ ಸುದೆ ಬರಿಟ್ ಬನ್ನಿ ಅಕ್ಕಿ ಬನ್ನಿ ಅವು ಅಂದ ಅಂದು ಏಮಕ್ಕ ಬತ್ತೇರಿ ನೇಮಕ್ಕಿನಿ ಬೇಗ ಬತ್ತೇರು ಹಾಯ್ ಅಣ್ಣನ ಕುಲೆ ಅಕ್ಕನ ಕುಲೆ ಮಾತೇರ್ಲ ಎಂಚ ಉಲ್ಲಾರು ಕುಲೆ ಕುಲು ಹುಷಾರುಲ್ಲ ಏಮಕ್ಕ ಅಣ್ಣನ ಕುಲ ಕುಲೆ ಕುಲು ಪೂರ ಹುಷಾರುಲ್ಲೇರು ಏಮಕ್ಕ ಅವೇ ಅಣ್ಣನ ಕುಲೆಲ್ಲ ಹುಷಾರುಲ್ಲೇರು ಅಕ್ಕನ ಕುಲೆಲ್ಲ ಹುಷಾರುಲ್ಲೇರು ಈರೆಂಚೊಲ್ಲಾರ ಏಮಕ್ಕ ಒನಸಾಂಡೇರ್ನ ದಾದಾ ಸ್ಪೆಷಲ್ ಏಮಕ್ಕ ಮಾತ್ರ ತುದೆ ಬರಿಟ್ ಮೀನು ಮಲ್ಪೊಡು ಕೋರಿದ ಬರಿಟ್ಟು ಕೋರಿ ಮಲ್ಪೊಡು ಕೋರಿದ ಬರಿಟ್ಟು ಕೋರಿ ಓಡೆ ಹೋಪುನು ಗೂಡದವರಿಗೆ ಓಡಾತೆ ಓ ಕುಲೆ ಪಜ್ಜಿ ಕುಲೆನ ಕೇನೊಂದುಲ್ಲೇರು ಏಮಕ್ಕ ಪಜ್ಜಿ ಕುಲೆನ ನುಂಗೆಲ್ ಕುಲೆನ ಗೊತ್ತುಜ್ಜಿ ಏಮಕ್ಕ ಒಟ್ಟಾರೆಂಜಿ ಕುಲೆಕ್ಕುಲು ಇತ್ತೆ ದೊಂಬು ಜಾಸ್ತಿ ಉಂಡತ್ತೆ ನುಂಗು ದಿಪ್ಪೋಡು ಚಳಿ ಹಾಕೊಂಡು ಎಂಕುಲು ಹುಷಾರುಲ್ಲಪ್ಪ ನಂದುಲೇರು ಇರ್ದಾನೆ ಬಾರಿ ಅಪೂರ್ಪ ಆತನ ಏಮಕ್ಕ ನಿಜ್ಜಿರಿ ಏಮಕ್ಕಿತ್ತೆ ಬಾರಿ ಅಪೂರ್ಪ ಆತಿರು ಮುರಾಣಿ ಇತ್ತೆರಾರು ಕೋಡೆ ಒಂಜಿ ಇತ್ತು ಜರತ್ತೆ ಓ ಮುರಾಣಿ ಅಂತ ನಿಜ್ಜ ಉಂಡತ್ತ ಬಾಲೆ ಜತ್ತೆನಕ್ಕ ಪನಂದುಲೇರು ಏಮಕ್ಕ ಜತ್ತೆ ಜತ್ತೆ ಮಾಮಿ వచ్చి ಒಂದುಲ್ಲೇರು ಏಮಕ್ಕ ದಾದ ಕಜಿಪು ರಾಜೀವಿ ಅಕ್ಕ ಬಾಜಾನ ದೆಕ್ಕರ ಪೋಯರ ಅಂದು ಎಕಡೆ ಬಂಡೆ ಲೈವ್ ಕಾತೊಂದಿತ್ತೆ ಇತ್ಯಾರ ಹೆಜ್ಜೆರು
ಆಟ ಇಜ್ಜಿ ಕೋಡ ಇತ್ತ ಸರಪಾಡಿಡಿ ಇನಿ ಓಲ್ಲ ಇಜ್ಜಿ ಪನೊಂದುಲ್ಲೆರ್ ಕೋಡ ಸರಪಾಡಿಡಿ ತಿನ್ಗಿ ನೀ ಓಲ್ಲ ಇಜ್ಜಿ ಪನೊಂದುಲ್ಲೆರ್ ಅಂದ ಮಾರ್ರೆ ಸರಪಾಡಿ ಮುಟ್ಟ ಆಪುಂಡೆ ಚಂದ್ರತ್ಯಕ್ಕ ನಿಕ್ಲೆಗ್ ಸರಪಾಡಿ ಮುಟ್ಟ ಆಪುಂಡ ಯಾನ್ ಬಿಜಾಪುರ ಪೋದಿತ್ತೆ ಪನೊಂದುಲ್ಲೆರ್ ಹೇಮಕ್ಕ ಹ್ಮ್ ಆರ್ನೆಲ್ಲ ಮೂಲೆ ಓಲವು ಕುಡ್ಲಾಡತೆ ಚಲಿಕ್ ಒಡೆ ಆಟೋಗು ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಅಂದಂದಪ್ಪ ಚಳಿ ಭಯಂಕರ ಉಂಡು ಇನಿ ಚಳಿ ಜಾಸ್ತಿ ಉಂಡು ಕೋಡೆರ್ಲ ಜಾಸ್ತಿ ಉಂಡು ಚಳಿ ಎಂಕ್ಲೆಗ್ ಕೋಡೆ ಮಾಮುನ ವರ್ಷ ಇತ್ತಂಡು ಅವ್ವೆ ಕಜಿಪು ಕೋರಿದ ಹಾ ಪನೊಂದುಲ್ಲೆ ಹಾ ಹಾ ರೇಮಕ್ಕ ಅಂದೆ ವರ್ಷದಿನ ಕೋರಿದ ಕಜಿಪುಂಡು ಕೋಡೆದ ರವೀಂದ್ರ ಬ್ರದರ್ ಹಾಯ್ ಅಕ್ಕ ವನಸಾಂಡೆ ಅಕ್ಕ ಕೇನಂದುಲ್ಲೇರ್ ಅಂದು ಎರಡ ವನಸಾಂಡೆ ರವೀಂದ್ರ ಬ್ರದರ್ ಈರ್ ಮುರಾಣಿ ಲೈವ್ ಬತ್ತಿತ್ತಾರತೆ ಐದು ಒಕ್ಕ ತೂತು ಜಿರೆ ನಾನು ಇನಿಯೇ ಬಾರಿ ಬತ್ತೀನಿ ಅಪರೂಪ ಅಂದ್ ಬಾರಿ ಇರ್ಲಂಡ ಅಪುರ್ಪ ಆತರ ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ ಎಂಚೊಲ್ಲರ್ ಒನಸಂಡೆ ದಾದಾ ಸ್ಪೆಷಲ್ ರವೀಂದ್ರ ಬ್ರದರ್ ಮೊಲ ಬತ್ತುಂಡು ಮಾರೆ ಮುಲ್ಪ ಗುಡ್ಡೆಡು ಪನೊಂದುಲ್ಲೆರ್ ಸತೀಶ್ ಪತ್ತಲೆ ಸತೀಶ್ ಅಣ್ಣ ಮೊಲನ್ ಪತ್ತಲೆ ಮಾತೆರ್ಲ ಕೋರಿ ಬೊಡ್ಚಿ ಕೊನಪಿನಿ ಒರಿ ಮೀನ್ ಒರಿ ಕೋರಿ ಒರಿ ತೆತ್ತಿ ಅಂಚ ಕೊನಾಡು ಹಾ ಈರ್ ದಾದ ಕೊನಪ್ಪರ್ ರಾಜೀವ್ ಅಕ್ಕ ಈರ್ನಲ್ಲ ಕೊಡ್ ದಾದ ಕೊನಪ್ಪರು ಮಟನ್ ಬಿರಿಯಾನಿ ಜವಾನೆರೆಗ್ ದಾದೆ ಚಲಿ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಸತೀಶ್ ಅಣ್ಣ ಗುಡ್ಡೆಡು ಉಲ್ಲಾರ ಅಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ ಆರ್ ಮೊಲ ಬತ್ತಾರ ಪೋತೆರಿ ಹೇಮಕ್ಕ ಮೊಲ ಬತ್ತಾರ ಪೋತೆರ್ ಮಟನ್ ಬಿರಿಯಾನಿ ಬಲ್ಲಿ ದಾದೆ ರವೀಂದ್ರ ಬ್ರದರ್ ಮಟನ್ ಬಿರಿಯಾನಿ ಬಲ್ಲಿಯಾ ಸವಿತಕ್ಕ ಬತ್ತೆರ್ ಹಾಯ್ ಅಣ್ಣ ಪನೊಂದುಲ್ಲೆರ್ ಹಾಯ್ ಸವಿತಕ್ಕ ಎಂಚೊಲ್ಲಾರ್ ವನಸಾಂಡ ಏರ್ನ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ ಏರ್ ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ ಬೇಗ ಬೇಗ ಬಾಬಾ ನಗಲ್ ಗಿಡ್ತೊಂದು ಪೋಯ ಪನೊಂದುಲ್ಲೆರ್ ಗಿಡ್ತೊಂದು ಪೋಯರ ಬಾಬಾ ನಗಲ್ ಅಂಚನೆತ್ತೆ ಪತಾರು ವೇರು ಬೆಲ್ಲ ಬರ್ಪವೆ ಬಿಸಲ ದೆಕ್ಕುದು ರೆಡಿ ಮಾಡ್ಮೇಲೆ ರಾಜೀವಿ ಅಕ್ಕ ಉಲ್ಲಾ ಪನೊಂದುಲ್ಲೆರ್ ಸವಿತಕ್ಕ ಅಂದ್ ಪೀರೆ ಇರೆಗ್ ಆಂಡ್ಗೆ ಪೀರೆಗೆರೆಗ್ ಎಂಕ್ಲೆಗ್ ದಾದ ಕೆತ್ತಿ ಆಮ್ಲೆಟ್ ಚಟ್ನಿಲ ಎಂಕ್ಲೆಗ್ ಟೆಟ್ಟಿ ಆಮ್ಲೆಟ್ ಕೆತ್ತಿ ಹತ್ತು ಕಜಿಪತ್ ಆಮ್ಲೆಟ್ಲ ಚಟ್ನಿಲ ಚಟ್ನಿ ಗುಡ್ಡೆಡುಲ್ಲೆ ಮಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಬೆಂಕಿಯ ಪ್ಯಾಂಟ್ ಪೋತೀನಿ ಅಂದೆ ಚಂದ್ರಾತಿ ಅಕ್ಕ ಅಯ್ಯೋ ಬೆಂಕಿಯ ಪ್ಯಾಂಟ್ ಪೋತೀನಿ ಆರೆಂಜ್ ಅಂದಂದ ಪಿಕ್ಚರ್ ಮಲ್ಪೊಲಿ ಪಂಡ ಬೆಂಕಿಯ ಪ್ಯಾಂಟ್ ಪೊತ್ತೀನಿ ಬೆಂಕಿಡ್ ಪ್ಯಾಂಟ್ ಪೊತ್ತೀನಿ ಸತೀಶ್ ಅನ್ನೆ ಹಾಯ್ ಹೇಮಕ್ಕ ಪನೊಂದುಲ್ಲೆರ್ ಮಸ್ತ್ ಕೈತಲೆ ಸುದ್ದೆ ಅಂದೆ ಇಜ್ಜಿ ಮಸ್ತ್ ಕೈತಲೆ ಇಜ್ಜಿ ಎದುರುಡು ಒಂಜಿ ಇಲ್ಲುಂಡು ಇಲ್ಲು ಕರೆದು ಸುದ್ದೆ ಎದುರುಡು ಒಂಜಿ ಇಲ್ಲುಂಡು ಕೈತಲೆ ಜಾಲೆಜಿ 5 ನಿಮಿಷಲ ಎಜ್ಜಿ ಪೋರ ಒಂಜಿ 2 ನಿಮಿಷ ಪೋಲಿ ಹಾಯ್ ಹೇಮ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಹೇಮಕ್ಕ ಇರೆಗ್ ರಾಜೀವಿ ಅಕ್ಕ ಹಾಯ್ ಪಂಡೆ ರವೆ ಅರೆಗ್ಲೊಂಜಿ ಹಾಯ್ ಪನ್ಲೆ ಅಣ್ಣ ತುದೆ ಕೈತಲೆ ಎಂಕುಲು ಅಟಿಲ್ ಮಲ್ಪುನ ಅಲ್ಪ ಜಾಗಿಜ್ಜಿ ನೀರ್ ಫುಲ್ ಉಂಡು ಡ್ಯಾಮ್ ಉಂಡು ಏಮುಲು ಮೂಲು ಡ್ಯಾಮ್ ಇತ್ತ ನಾಡ್ದು ಅಂಚಾದ್ ಕೈ ಸೈಡ್ ಜಾಗಿಜ್ಜಿ ಫುಲ್ಲು ನೀರುಂಡು ಅಂಚ ಅಟಿಲ್ ಪುರ ಮಲ್ಪಡಂಡ ಒಂತೆ ದೂರ ಪೋಡ ಆಪುಂಡು ಮಸ್ತ್ ಮಿತ್ತು ಪೋಡಾವುಲು ಅಂದಿಯೇ ಸರಪಾಡಿ ಕೈತಾಲ್ ಪನೊಂದುಲ್ಲೆರ್ ಅಂದೆ ಓಹೋ ವಿಡಿಯೋ ಮಲ್ಪಲೆ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಓಕೆ ಓಕೆ ರಾಜೀವಿ ಅಕ್ಕ ಅವು ಇತ್ತೆ ಹತ್ತಿಯೇ ವಿಡಿಯೋ ಮಲ್ಪುನು ಮರಿಯಾಲೋಡು ಮರಿಯಾಲೋಡು ಸುದೇವಾರಿ ಅಟಿಲ್ ಮಲ್ಪುನು ಅವು ಒಂಜಿ ಬಾರಿ ಗಮ್ಮತ್ ಆಪುಂಡು ಸುದೆ ಬರೆಟ್ ಬಿಸಲೆ ಪೂರ ಪೋಡು ಪೋಂದಿಪ್ಪು ದಾದೆ ಪುದಾರ್ ತುದೆತ್ತ ಸುವರ್ಣ ನದಿ
ಸತೀಶ್ ಅಣ್ಣ ಸುವರ್ಣ ನದಿ ಪನ್ಪುನ ಕೇಂದ್ರ ಅವ್ವೇ ಸುವರ್ಣ ನದಿ ರಾಜೀವ್ ಅಕ್ಕ ಉಲ್ಲೇ ಪನೊಂದುಲ್ಲೆರ್ ಉಲ್ಲೇರಾ ಉಲ್ಲಾರೆ ಮೆಸೇಜ್ ಮಲ್ತೊಂದು ಉಲ್ಲೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಓಕೆ ಓಕೆ. ರಕ್ಷಿತಕ್ಕ ದೂರ ಬೇರೆ ಅರ್ಚೇಚೇರ ಅಂದ ರಕ್ಷಿತಕ್ಕ ಪ್ರಶಾಂತ್ ಬ್ರದರ್ ಬತ್ತೇರು ಸುವರ್ಣ ನದಿ ಎನ್ನ ಊರುಡು ಉಂಡಿಯೇ ಪನೊಂದುಲ್ಲೆರ್ ಅಂದ ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ಎಂಚ ಉಡುಪಿಡು ಕಕ್ಕುಂಜೇಡು ಉಡುಪಿಡು ಕಕ್ಕುಂಜೇಡು ಪನೊಂದುಲ್ಲೆರ್ ಅಂಚಂಡ ಒಂದೇ ಆದಿಪ್ಪೊಡು ಅವೇ ತುದೆ ಮುಲ್ಪ ಬರ್ಪುನ ನಂದಂದು ಎಣ್ಣೆ ಒಳ್ಳೆ ಅದು ಐಟೆ ಬರ್ಪುಂಡವು ಉಂಡಿ ಸುದೆಗೆ ಆ ಕುಂದಾಪುರೋಡು ಅಂಚಿ ಕುಂದಾಪುರ ಸೈಡ್ ಪೋಪುಂಡವು ಬೊಕ ಐಟೆ ಒಡೆ ಪೋಪುಂಡ ಗೊತ್ತುಜ್ಜಿ ಎಟ್ಟು ನೆಟೆನೆ ಪೋತುಂಡವು ನೀರು ಹಂಚಿ ಹೋಗ್ಬಿಡು ಗೊತ್ತುಜ್ಜಿ ಸುದೆಟ್ಟೆನೇ ಪೋಂಡ ಗೊತ್ತಾವು. ಅಂದಂದು ಸುವರ್ಣ ನದಿ ಅಂಜನ ಸತೀಶನ್ ಇರೆಗ್ದಾನೆ ನಾನು ಪಾರ್ಸೆಲ್ ಮಲ್ಪಡೆಂದು ಇತ್ತಿನ ಸುದೆಟ್ಟು ಕಡಪುಡು ಬೇವೆ ಇರಲ್ಪ ಗೆತ್ತೊನ್ಲೆ ಪೆರ್ಡೂರುಡು ಅವೇ ಸತೀಶನ್ನ ಇರೆಗ್ದಾದೆಲ್ಲ ಬೋರ್ಡ್ ಇತ್ತುಂಡ ಏನಡ ಪನ್ಲೆ ಯಾನ್ ಕಡಪುಡು ಬೇರೆ ಸುದೆಟ್ಟು ಯಾನ್ ಮಟನ್ ಕಣಪ್ಪೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಓಕೆ ಓಕೆ ಇರು ಮಟನ್ ಕನಲ್ಲೆ ಸೂಪರ್ ಮಟನ್ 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 ಕೊನಲ್ಲೆ ಓ ನಮ್ಮನೆ ಸುದೆ ಅವು ಪನೊಂದುಲ್ಲೆ ಪ್ರಶಾಂತ್ ಬ್ರದರ್ ಅಂದಂದು ನಮ್ಮನೆ ಸುದೆ ಪ್ರಶಾಂತ್ ಬ್ರದರ್ ಲೈಕ್ ಕೊರ್ಜಾರೇರು ಅಲ್ಲ ರಾಜೀವ್ ಯಾಕನ ಲೆಕ್ಕೊಡು ಮಟನ್ ಉಂಡಿಗೆ ಯಾರು ಮಟನ್ ಕನಪ್ಪೇರಿಗೆ ಏತ್ ಕೆಜಿ ಬೋಡಾವು ಮಟನ್ ಸತೀಶ್ ಅಣ್ಣ ಮಟನ್ ಏತ್ ಕೆಜಿ ಬೋಡಾವು ಮಟನ್ 2 kg ಇಪ್ಪಡು ಕೋರಿ 2 kg ಅವಂದು ಕೋರಿ ಮತ್ತೆ ಉಂಡತ ಕೋರಿ ಮೀನು ಮಲ್ಲೆಜೆ ರಾಜೀವ್ ಯಾಕಡ ಪನ್ಕಾರು ಏತ್ಲ ಕೊರ್ಪೇರಂಚಿ ಮಟನ್ ಬಿರಿಯಾನಿ ಮಂತ ರಗಲು 4 ಜನ ಉಲ್ಲೇರು ಸುದೆಕ್ಕೆ ಪೋಯರ ಅಂದು ಓರಿಲೆಜ್ಜೇರು ಪಾತೆರ್ಜೇರೆರ್ಲ ಸುದೆ ಎಂಚುಂಡು ತೂಂದು ಬರ ಪೋಯರ ಅಂದು ಫಸ್ಟ್ ಸಮುದ್ರಡು ಎಂಕಲ್ನ ಕಕ್ಕಿಂಜಡೆ ಬರೋಡು ಆ ಸುವರ್ಣ ನದಿ ಪನೊಂದುಲ್ಲೆ ಪ್ರಶಾಂತ್ ಬ್ರದರ್ ಅಂದೆ ಓಕೆ ಓಕೆ ನಿಗಲ್ನ ಅಲ್ಪ ತುದೆ ಬರಿ ಒನಸ್ ಮಲ್ತದು ಅವೇ ತುದೆಟು ಎಂಕ್ ಇಲ್ಲಾಗ ಬರೋಲಿ ಅಂದ ಅಂದು ಸತೀಶ್ ಅಣ್ಣ ಈರು ಬರ್ನಾಗ ಲೈಟೇ ತುದೆಟ್ಟೆ ಬಲ್ಲೆ ಅವಾಗ ಎಂಕುಲ್ ಬರಿ ಟಿಪ್ಪತ್ತೆ ಅಲ್ಪ ಬಕ್ಕ ಉನಾಸ್ ಮಲ್ತ ಅವೇ ತುದೆಟ್ಟು ಪಿರ ಪೋಲಿ ರೇಗ್ ಬರಿಟ್ ಒಂದು ದೀಪ ಅವಂದು ಕರೆಕ್ಟ್ ಒಂಡಾರಿರು ಮಟನ್ ಸರಿ ಕೇಳಲೆ ಮಸ್ತ್ ಜನ ತಿನ್ಪುಜೇರು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅತ್ತೆ ಅಂದಂದು ಮಸ್ತ್ ಜನ ತಿನ್ಪುಜೇರು ಎಂಕ್ಲೆಲ್ಲ ತಿಂದದು ಗೊತ್ತು ಜಂಕ್ಲ ನಿಮ್ಮ ಪಕ್ಕಡೆ ಬನ್ನಿ ರೈಲು ಅನ್ನ ಎನ್ನ ಚಾಲೆಂಜ್ ನಿಗ್ಲೆಗ್ ಪನ್ಪೆ ಕೇನ್ವರ ಪನೊಂದುಲ್ಲೇರು ದಾದಾ ಚಾಲೆಂಜ್ ಮಾರೇರ್ನ ಓ ದಾನೆಗೆ ಪನೊಂದುಲ್ಲೇರು ಸರೋಜಕ್ಕ ಹಾಯ್ ಸರೋಜಕ್ಕ ಎಂಚಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಸರೋಜಕ್ಕ ಲೈಕ್ ಕೊರ್ಜಾಡು ಲೈಕ್ ಕೊರ್ಲಿ ಇರೇಗ ಲೈಕ್ ಕೊರ ಕೆಪ್ಪು ಮುಪ್ಪ ಆಪುಂಡು ಬೇಗ ಕೊರ್ಲೆ ಅವೇ ಸರೋಜಕ್ಕ ಇರ್ಬಕ್ಕ ಕೊಡ್ತೇನೆ ಅಂದೆನ್ನುವಾರು ಬೊಕ್ಕ ಲಾಸ್ಟ್ ಕೊರೋರು ನೆನ್ಪಾಪುಂಡು ಓ ಐತೆ ಕೊರಿಯೆ ವನ್ಪರ್ ಆಯ್ಕೆ ಬೇಗ ಬೇಗ ಕೊರೋಡು ಸತೀಶನೆ ಪನೊಂದುಲ್ಲೇರು ಅಮ್ಮಡ ಪನ್ಪೆ ತುದೆ ಬರಿಟ್ ಕಾತು ಕುಲ್ಲಾರ್ಯಾಗ ಮುಲ್ಪ ಅವ ಪನ್ಲೆ ತುದೆ ಬರಿಟ್ ಕಾತು ಕುಲ್ಲಾರಾಗ ಪನ್ಪರ ಪನ್ಲೆ ಪನ್ಲೆ ಏರೇನು ಕಾತು ಕೊಲ್ಲುನಾ ಸತೀಶ್ ಅಣ್ಣ ಪಾರ್ಸೆಲ್ನಾ ಆವ ಐಟೊಂಜಿ ಪುದಾರ್ ಬರಪೆ ಇರ್ನ ಪುದಾರ್ ಬರಪೆ ಸತೀಶ್ ಅಂದ್ ಅಪ್ಪ ಗೊತ್ತಾಪು ನಮ್ಮಗ ಒಂದೆನ್ನ ಮಗಕ್ಕೆ ಪಾರ್ಸೆಲ್ ಬತ್ತನಂದು ಸರೋಜಕ್ಕ ಯಾನ್ ಮಟನ್ ತಿನ್ಪುಜಿ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಸರೋಜಕ್ಕ ಮಟನ್ ತಿನ್ಪುಜರಿಗೆ ಕೈತಲ್ ಮಸ್ತ್ ಇಲ್ಲುಂಡೆ ಉಂಡು ರಾಜೀವ್ ಅಕ್ಕ ಉಂಡು ಉಂಡು ಇಲ್ಲುಂಡು ಎದುರ್ಲಿಲ್ಲುಂಡು ಪಿರಾಡ್ ಅಂತ ದೂರ ಉಂಡು
ಬೊಕ ಒಂಜಿ ರಡ್ಡ್ ಎದುರು ಇಲ್ಲುಂಡು. ರಡ್ಡ್ ಮೂಜಿ ಎದುರುಂಡು. ಮೂಜಿ ಅತ್ತು ಎದುರುಡು ಒಂಜಿ 2-3 ಉಂಡು. ಈರ್ ಬೊಕ್ಕ ಎನ್ನ ಅಕ್ಕ ಒಟ್ಟು ವಿಡಿಯೋ ಮಲ್ಪೊಡು ಇಜ್ಜಿಂಡ ಚಾನೆಲ್ ತೂಪುಜಿ ಅಂದೆ ತೂಪುಜಾರ. ಓಕೆ ಓಕೆ ತೂವರ್ಚಿ ತುಕ್ಕ ಟೈಮ್ ಬರ್ಪುನಾಗ ಎದುರು ಬರ್ಪಿರ ಏಪ್ ಬರ್ಪುನ ಯಾನ್ ಬರ್ನಾಗ ಬರ್ಪೆ ಐಡ್ದು ಬರ್ಪುನೇಜಿ ಏರ್ ಪಂಡ ಚಾನೆಲ್ ತೂಜಿಂಡಲ ಮಲ್ಲೆಜ್ಜಿ. ಆರ್ ಬರ್ಪಿರಿಗೆ ಏಪ್ ಬರ್ಪಿರ. ಸರೋಜಕ್ಕ ಲೈಕ್ ಕೊರಿಯ ಪನೊಂದುಲ್ಲೆರ್. ಓಕೆ ಓಕೆ ಥ್ಯಾಂಕ್ ಯು. ಎಂಕ್ ಬೇತೆ ಎಲ್ಲ ಚಾನೆಲ್ ಬರ್ಪುನಾಗಲ್ ಸಪೋರ್ಟ್ ಮಲ್ಪಾರ ಪನ್ಲೆ. ಓಕೆ ಓಕೆ ಏರ್ ಪುರ ಲೈವ್ ಡೊಲ್ಲರ್ ಪ್ರಶಾಂತ್ ಪಿ ಕೋಟ್ಯಾನ್ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಆರ್ನ ಹೂ ಚಾನೆಲ್ ಉಂದೆ ಗೊತ್ತಾಪುಜಿ ಮಾರೆ ಒಂಜಿ ಪ್ರಶಾಂತ್ ಆರ್ ಕೋಟೆ ಇತ್ತೆ ಉಂದು ಹೂ ಚಾನೆಲ್ ಉಂಡು ಇರ್ನ ಪ್ರಶಾಂತ್ ಬ್ರದರ್ ಉಂದೇನಾ ಇರ್ನ ಚಾನೆಲ್ ಉಂದೆ ಗೊತ್ತಾಪುಜಿ ಮಾರೆ. ಅಂಬಾಗಿಲ ಕುಕ್ಕುಂಜೆ ಅತೆ ಕಕ್ಕುಂಜೆ ಅಂಬಾಗಿಲ ಕಕ್ಕುಂಜೆನೆ ಸತೀಶನೆ ಪನೊಂದುಲ್ಲೆರ್ ಪ್ರಶಾಂತ್ ಬ್ರದರ್ ಅಂಬಾಗಿಲವು ಮಲ್ಲನೆ ತುದೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಮಲ್ಲನೆ ಮಲ್ಲನೆ. ಓಕೆ ಥ್ಯಾಂಕ್ಸ್ ಗುಡ್ ಬಾಯ್ ಪನೊಂದುಲ್ಲೆರ್. ಓಕೆ ಗುಡ್ ಬಾಯ್. ಹೌದಾ ಕೂಡ ಡಿಲೀಟ್ ಮಾಡ್ತಾರ. ಓಕೆ ಬಂಡೇರಿ ಗುಡ್ ಬೈ ಬಂಡೇರಿ. ಓಕೆ ಬಂಡೇರಿ ಗುಡ್ ಬೈ ಬಂಡೇರಿ ಅಲ್ಲ ಓಕೆ ಬಾಯ್ ಗುಡ್ ಬಾಯ್ ಬಂಡೆ ಡಿಲೀಟ್ ಮಾಡ್ತೇರು. ತುದೆ ಮಲ್ಲೊಂಡಿ ರಾಜೀವ್ ಅಕ್ಕ ಎಣ್ಣೆ ಒಳ್ಳೆ ಪುದಾರ್ ಉಂಡತೆ ಎಣ್ಣೆ ಒಳ್ಳೆ ಅವು ಐಕೆ ಸುದೆ ಎಣ್ಣೆ ಹೊಳೆ ಡ್ಯಾಮ್ ಪುರಪ ಕಟ್ಟೊಂದಿತ್ತೀರ ಡ್ಯಾಮ್ಗೆಲ್ಲ ಉಂಡಾಯ್ಕ ಅಲ್ಪ ಅಲ್ಪ. ರಾಜ ಬಾಯ್ ಕಟ್ಟೆ ಸೂಪರ್ ಪನಂದುಲ್ಲೇರು. ಥ್ಯಾಂಕ್ ಯು ರಾಜಾ ಬಾಯ್ ಕಟ್ಟೆ ಇರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬರ್ತೀನಿ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇದು ಕನ್ನಡನೇ ತುಳುವೆ ರಾಜಾ ಬ್ರದರ್ ಲೈಕ್ ಕೊರ್ಜಡಂಜಿ ಲೈಕ್ ಕೊರ್ಲೆ ಸುದೇಟ್ ಮಿಯಾರೆ ಪೋಯಾರ್ ತೋಜುಂಡು ಸುದೇಟ್ ಮಿಯಾರೆ ಪೋಯರ್ ತೋಜುಂಡು ಏರು ರಾಜೀವ್ ಯಾಕ ಮಿಯಾರ ಪೋಯರ್ ಸಪೋರ್ಟ್ ಮಲ್ತೆ ಅವ ಒಟ್ಟು ಅಕ್ಕನ ಒಟ್ಟು ವಿಡಿಯೋಗ್ ಬಲೆ ಮಾರಣ್ಣ ಆಪನೊಂದಲ್ಲಿ. ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ಬರ್ಪೆ ಬರ್ಪೆ ವಿಡಿಯೋಗ್ ಬರ್ಪೆ ಇರದಲ್ಲ ಟೆನ್ಷನ್ ಮಲ್ಪೊರ್ಚಿ ಎಡ್ಡೆ ಪನ್ಪುನು ದಾಯಗಿ ಅಕ್ಕನೆ ಕಷ್ಟ ಬರೋಡು ಇಜ್ಜಿಜ್ಜಿ ಆಲ್ ವಿಡಿಯೋ ಮಾತ್ರ ಮಲ್ಪನೆ ಬೊಕ್ಕ ಎಡಿಟಿಂಗ್ ಪೂರ ಯಾನೆ ವಿಡಿಯೋ ಗೊಂಜಿ ಬರ್ಪುಜಿಂದ ಆತೆ ಅಲೆಡ್ದು ಜಾಸ್ತಿ ಬೇಲೆ ಎಂಕ ಆಪುಂಡು ಯಾನ್ ಜಪ್ಪುನಾಗ 10-11 ಗಂಟೆಲ ಆಪುಂಡು ಪ್ರಶಾಂತ್ ಬ್ರದರ್ ಖಾಲಿ 10 ಗಂಟೆ 10-11 ಗಂಟೆಲ ಆಪುಂಡು 11 ಆಪುಂಡು ಅದು ವಿಡಿಯೋ ಒಂಜಿ ಮಾತ್ರ ಮಲ್ಪುನು ಅವಲ ಇಲ್ಲಾಡಿತ್ತಂಡೆ ಯಾನ್ ವಿಡಿಯೋ ಮಲ್ಪೆ ಬೊಕ್ಕ ಎಡಿಟಿಂಗ್ ಪೂರ ಯಾನೇ ಮಲ್ಪುನು ವಿಡಿಯೋ ಗೊಂಜಿ ಎದುರು ಬರ್ಪುಜಿಂದ ಆತೆ ಅಲೆಡ್ ಜಾಸ್ತಿ ಬೆಲೆ ಎಂಕುಂಡು ಈರ್ ಪನ್ಪರ ಅಕ್ಕ ಒರ್ತಿ ಕಷ್ಟ ಬರ್ಪುನು ಅಲೆಡ್ ಜಾಸ್ತಿ ಕಷ್ಟ ಯಾನ್ ಬರ್ಪೆ ಮಾರೆ ಓ ದೇರೆನೆ ಪ್ರಶಾಂತ್ ಬ್ರದರ್ ರಾಜಾಬಾಯಿ ಕಟ್ಟೆ ತುಳು ಬನಂದಿಲ್ಲ. ಓಕೆ ಓಕೆ ತುಳು ಆಯ್ರು ರಾಜಾ ಬ್ರದರ್ ಲೈಕ್ ಕೊರಿಯರೆ. ಓಕೆ ಓಕೆ ತುಳುಕ್ ತಗಲ್ ಬನ್ಲೆ ಸರೋಜಕ್ಕ ಈರ್ ಗುಡ್ ಬೈ ಪನ್ಪರೆ ಪನರೆ ಬಲ್ಲಿ ಇತ್ತುಂಡ ಅರೆಗ್ ಎನ್ನ ಲೆಕ್ಕನೆ ಒಂತೆ ಕೋಪ ಜಾಸ್ತಿ ಉಂಡ ದಾದನೆ ಅತ್ತೆ ಬೊಕ್ಕ ಗುಡ್ ಬೈ ಪನ್ನೆಗ್ಲೆ ಗುಡ್ ಬೈ ಪನಂದೆ ಬೊಕ್ಕ ದಾದವ ನೋಡು ಸರೋಜಕ್ಕ ಈ ರೀತಿ ಗುಡ್ ನೈಟ್ ಪನ್ಪನಕ ಗುಡ್ ನೈಟ್ ಪನ್ಪುಜನ ಅಂಚನೆ ನಮ್ಮನ ರಿಟರ್ನ್ ಅಂಚನೆ ಗುಡ್ ಬೈ ಪಂಡಡ ಗುಡ್ ಬೈ ಗುಡ್ ನೈಟ್ ಪಂಡಡ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಬೊಕ ಒತ್ತಾಯ ಮಲ್ಪರ ಆಪುಂಡ ಸರೋಜಕ್ಕ ಇರೇ ಕೋಪ ಜಾಸ್ತಿ ಅಂಚನೆ ಕೋಪ ದಾದ ಅಲ್ಪುನು ಕೋಪ ಕುದಾಲ ಮಲ್ಪರ ಜೊತೆ ಸರೋಜಕ್ಕ ಕೋಪ ಮರ್ದಿಜ್ಜಿ ಅಂದು ಕೋಪ ಮರ್ದಿಜ್ಜಿ ಕೋಪಡ್ ಪಂಡೆರಡ ಅಕ್ಲು ಪನವನ ಒಂದಿಪ್ಪೇರು ಯಾಂದಲ ಕೋಪಡ್ ಪಂತಜಿ
ಆರ್ ಕೋಪ ಬರ್ತದ ಗುಡ್ ಬೈ ಪನ್ನಿ ಹತ್ತು ಮಾರೆ ಸರೋಜಕ್ಕ. ಆರ್ ವಿಡಿಯೋ ಆರು ವಿಡಿಯೋ ತುಬಿ ಅಂಚ ಗುಡ್ ಬೈ ಪನ್ನಿ ಆರ್ ಕಾಮಿಡಿ ಪನ್ನಿ ಐಕೆ ಅಲ್ಲ ಪನ್ನಿ ಅಂಚಾನೆ ಕೋಪಡ್ ಬಂತು ನತ್ತವೆ ಅಂಚಾಂಡ ಮಟನ್ ಬೊಡ್ಚಿ ಪನೊಂದುಲ್ಲೆ ಬೋಡ್ ಬೋಡ್ ರಾಜೀವ್ ಅಕ್ಕ ಏನ್ ತಿನ್ಪೆ ಹಾಯ್ ಸರೋಜಕ್ಕ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಹಾಯ್ ಸರೋಜಕ್ಕ ಪನೊಂದುಲ್ಲೆ ತುಲೆ ರಾಜೀವ್ ಅಕ್ಕ. ಮಟನ್ ಬೊಡ್ಚಿ ಕೋರಿ ಮೀನ್ ಯಾವ ರಾಜೀವ್ ಅಕ್ಕ ಸತೀಶನ ದಾದೆ ಮಟನ್ ಇರೇಗ ಬೊಡ್ಚಿಂಡಿ ಎಂಕ್ ಬೋಡತ್ತ ಮಾರ್ರೆ. ಅಯ್ಯೋ ದೇವ್ರ ಈರ್ ತಿನ್ಪುಜಾರಿಂದ ಏನೆಲ್ಲ ತಿನ್ಪನ್ಲೆಕ್ಕ ತಿನ್ನನ್ಲೆಕ್ಕ ಮಲ್ಪರತ್ತ ಮಾರ್ರೆ. ಎಡಿಟಿಂಗ್ ದಾದ ನಿಖಲ್ನ ವಿಡಿಯೋ ಎಡಿಟಿಂಗ್ ದಾಲ ಇಜ್ಜಿ ಅವೇ ಓಕೆ ಇಜ್ಜಿಂಡ ಮಲ್ಲೆಜ್ಜಿ ಇತ್ತನ ಯಾವು ಎಂಕ್ಲೆಗ್ ಅವೇ ಜಾಸ್ತಿ ಆಪುಂಡು ಇರು ದಾಲೆ ಜೀವನ್ ಪರ್ ಮಾರ್ರೆ. ಮುಖೇನ ಒಟ್ಟು ವಿಡಿಯೋ ಮಲ್ತು ಪೂರ ಪಾಡ್ನೇನ ಇತ್ತನ ಪೂರ ಐಟ್ ಪೂರ ಕಟಿಂಗ್ ಕಟ್ ಮಲ್ಪರ ಅಂದ್ ವಾಯ್ಸ್ ಪೂರ ದೆಪ್ಪರಿ ಕೆಲ ಪೂರ ಪಾತೆರ್ನ ಕೆಲ ಪೂರ ಬೇತೆಲವ್ರ ಪಾತೆರ ಇಪ್ಪೇರು ಅವೇನ್ ಪೂರ ದೆಪ್ಪು ನೋಡ್ಚ ಎಡಿಟಿಂಗ್ ಎಡಿಟಿಂಗ್ ಬಂಡ ಅಂಚ ಬಾರಿ ಮಲ್ಲ ಎಡಿಟಿಂಗ್ ಬನ್ನಿ ಅತ್ತೇನ್ ಎಡಿಟರ್ ಅತ್ತಲ್ಲಿ ಎಡಿಟರ್ ಅತ್ತ ಹತ್ತತ್ ಮಲ್ಲ ಎಡಿಟರ್ ಅತ್ತು. ಎಂಕ್ಲ ಬಂಡ ಇಂಚಪ್ಪ ಚಾನಲ್ ಸ್ಟಾರ್ಟ್ ಆಯ್ನತ್ತೆ ವರ್ಷ ಗಟ್ಲೆ ಆತ್ ಜೊತೆ. ಹಾಯ್ ಅಕ್ಕ ಹಾಯ್ ರಾಜಿ ಅಕ್ಕ ಹಾಯ್ ಪನಂದಲೆ ಸರೋಜ ಅಕ್ಕ. ದೂರ ದೂರ ಇಲ್ಲ ಇತ್ತಂಡ ಎಡ್ಡೆ ಪನಂದುಲ್ಲೆ ರಾಜೀವಿ ಅಕ್ಕ. ದೂರ ದೂರ ಇಜ್ಜಿ ಮೂಲು ಕೈತಲ್ ಐತಲ್ ಉಂಡು ಅಂತೆ ಬಾರಿ ಕೈತಲ್ ಇಜ್ಜಿ ಅಂತೆ ಉಂಡು ತೋಜುಂಡು ಒಂಜೊಂಜಿಲ್ಲ ಎದುರು ಇಲ್ಲ ಇಂಚ ಇಲ್ಲು ಇಲ್ಲ ತೋಜುಂಡು ಹತ್ತು ದೂರ ಉಂಡು ಅತ್ತೆ. ಅಕ್ಲ ಅಂಚಿಂಚ ಪೂರ ಪೋಪುನ ತೋಜುಡು ಎಂಕ್ಲೆಗ್. ದಾಲ ಸ್ಪೆಷಲ್ ಇಜ್ಜಿ ಒಟ್ಟು ಹಬ್ಬಿ ವೈಪು ಬತ್ತಂಡ ಸ್ಪೆಷಲ್ ಇಪ್ಪುಂಡು ಪನಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್. ಅಂದೆ ಸ್ಪೆಷಲ್ ದಾಲ ಇಜ್ಜತೆ ವೈಪ್ ಬತ್ತಂಡ ಒಂಜಿ ಹ್ಯಾಪಿ ವೈಪ್ ಬತ್ತಂಡ ಒಂಜಿ ಸ್ಪೆಷಲ್ ಇಪ್ಪುಂಡು ಪನಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ಅಂದಂದು ಅವದಾನಿ ಬರ್ಪುಜೇರು ವಿಡಿಯೋಗು ಪನಂದುಲ್ಲೆ ರಾಜೀವಿ ಅಕ್ಕ. ಏರ್ ಮೀರಾ ಯಾನ ದಾನೆನ ಗೊತ್ತುಜ್ಜಿ ರಾಜೀವಿ ಅಕ್ಕ. ಆರು ಅತ್ತಿ ದಾದನ ದಾದನ ಪಾತೆರಂಡು ಅಪ್ಪಗ ವಿಡಿಯೋ ದಾದನ ಗೊತ್ತುಜಿ ಎಂಕೆ ಗೊತ್ತುಜಿ ದಾನೆಂದು ಒಟ್ಟಾರೆ ಎಂಕ ವಿಡಿಯೋ ಪೂರ ಆತ್ ಎಂದಾಪುಜಿ ಅಂಚತ್ ವಿಡಿಯೋ ಬರ್ಪೇರಿ ಗೆರೆಗೆ ಮಸ್ತ್ ಮತ್ತ ಪಾತೆರಂಡು ಅಪ್ಪಗಾರು ವಿಡಿಯೋ ಬತ್ತ ಆರೆ ಪಾತೆರ್ವಿ ಅಂತ ಪಂತೇರು ನಾನು ಏನ ಪಾತೆರ್ವಿ ಅಂತ ಗೊತ್ತುಜ್ಜ ವರೆಗೆ. ಹಾಯ್ ಸರೋಜಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ಪ್ರಶಾಂತ್ ಬ್ರದರ್ ಕೂಡ ಡಿಲೀಟ್ ಮಾಡ್ತೇರು. ಸತೀಶ್ ಅನ್ನ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೇರು ಸರೋಜಕ್ಕ. ಅಪ್ಪಂಡ 500 ಗ್ರಾಮ್ ಯಾವು ಮಟನ್ ಎಂಚಿನ ಸತೀಶನ್ 500 ಗ್ರಾಮು ಈರ್ ಎಂಚಿನ ಮಾರಿ ಎಂಕಲ ತಿನ್ನೊಂದು ಲೆಕ್ಕ ಮಲ್ಪರತ್ತ 500 ಗ್ರಾಮ್ ಓಲಿ ಅವಿಯೇ ಈರ್ ಎಂಚಿನ ಮಾರ್ರೆ 500 ಗ್ರಾಮ್ ಈರ್ಲ ಮಲ್ಲ ಕುರೆ ನನ್ನ ಕನಪಿನಿ ರಾಜೀವಿ ಅಕ್ಕ ಮಾರ್ರೆ ಈರ್ 500 ಗ್ರಾಮ್ ಯಾವ ಬನ್ಪರ್ ಒಲ್ಲ ಇರೆಡ ಪಂತುಂಡ ಆತು ಲೆಜ್ಜ ಅಂದು ಇರೋಗ್ರಾಮ್ ಎಂಕ್ ಟೆಟ್ಟಿ ಸರೋಜಕ್ಕ ಇರೇಗದಾದ ಸ್ಪೆಷಲ್ ಪನಂದುಲ್ಲೇರು ಸರೋಜಕ್ಕ ಸತೀಶನ್ನಗ ತೆತ್ತಿಗೆ ಇರೇಗದಾದ ಸ್ಪೆಷಲ್ ಕೇನೊಂದುಲ್ಲೇರು ಸತೀಶನ್ನೇ. ಸತೀಶ್ 500 ಗ್ರಾಮ್ ಪಂಡೇರ್ ಆತೆ ಆತೆ ಕನಪೆ ಓಕೆ ಪನಂದುಲ್ಲೇರು ಆರ ಐವ ಪನ್ನಿ ಅಕ್ಕಾಡು ಆರ ಐವ ಪನ್ನಿ ರಾಜೀವಿ ಅಕ್ಕ ಈರ 500 ಗ್ರಾಮ್ ಕೊನಪ್ಪರ ಓಕೆ ಓಕೆ ಆರ ಐವ ಪಂಡ ಇರಂಜಿ 500 ಕೊನಪ್ಪೆ ಪಂಡರತ್ತ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ದಾದನ ಮಾರ ನಿಕ್ಲೆನ ಚಾನೆಲ್ಗೆ ಮಸ್ತ್ ಸಪೋರ್ಟ್ ಮಲ್ತ ನನ್ನ ನಿಕ್ಲೆ ಸಪೋರ್ಟ್ ಮಲ್ತಂಡ ಎನ್ನ ವರ್ಕ್ ಟೈಮ್ ವೇಸ್ಟ್ ಓಕೆ ಪ್ರಶಾಂತ್ ಬ್ರದರ್ ಮಲ್ಪೊಡು ಚಿರೇಗ್ ಏರ್ ಬನ್ನಿತ್ತೆ ಒತ್ತಾಯ ಮಲ್ತಂಡ ಇರಲ್ಲ ಅಂದೆ ಪ್ರಶಾಂತ್ ಬ್ರದರ್ ಈರ್ನ ಟೈಮ್ ವೇಸ್ಟ್ ಆಪುಂಡ ಇರನೇರ್ಲ ಲೆವ್ದುಜ್ಜಿ ಗೊತ್ತಾಂಡೆ ಈರ್ ಮೂಲ್ ಬಾತ್ ಲೈವ್ ಬಾತದ ನಿಗ್ಲೇ ಸಪೋರ್ಟ್ ಮಲ್ತಂಡ ಎನ್ನನೆ ಟೈಮ್ ವೇಸ್ಟ್ ಆಪುಂಡ ಇದೇನು ಲೆವ್ದೇ ನಾನು ಅಂದೆ
ಈರ್ನ ಟೈಮ್ ಎಷ್ಟು ಹಾಕೊಂಡು ಈರ್ನ ಬೆಲೆ ಅಲ್ಪ ಇರ ನೇರ್ ಬಂತಿರ್ಲ ಈಗ ಬರ್ರ ಚಂದ್ರಾತಿ ಯಾನ್ ಬೌಬೌ ಬಿರಿಯಾನಿ ಕನಪ ಯಾವ ಅವು ಚಂದ್ರಾತಿ ಅಕ್ಕ ಅವು ಭಾರಿ ಎಡ್ಡೆ ಹಾಪುಂಡಿಯೇ ಬೌಬೌ ಬಿರಿಯಾನಿ ಬೌಬೌ ಬಿರಿಯಾನಿ ಖಾನಲ್ಲ ಅವೇ ಮಸ್ತ್ ಜನ ವೀಡಿಯೋಗು ಪೂರ ಬರ್ಪುಜೇರು ಯಾನ್ಲ ಮದಿಮೆಗು ಪೂರ ಪೋಂಡ ಫೋಟೋಗು ಪೋಪುಜಿ ಅನ್ ಪನೊಂದುಲ್ಲೇರು ಅಂದ ಸತೀಶನ್ ಯಾನ್ಲ ಅಂಚನೆ ಮದಿಮೆಗು ಪೋಂಡ ಕಡಿಮೆ ಪಟಾಕ್ ಪೂರ ಪೋಪುನು ಎಂಕ ಅವು ದಾದಾನ ಒಂಜಿ ಇಂಟ್ರೆಸ್ಟ್ ಇಜ್ಜಿ ಪಟ ಪೂರ ಕೆಲ ಜನ ಪಟ ಪೂರ ಮಸ್ತ್ ಪಟಾಕ್ ಪೂರ ಪೋಪೆರತ್ತ ಅಂಚ ಪೂರ ಇಷ್ಟ ಆಪುಜಿ ದಾದಾನ್ ಗೊತ್ತುಜಿ ಆಂಡಲ ವೀಡಿಯೋಗ್ ಬರೋಡೊಂದುಂಡು ಎಂಚಿನ ಗೊತ್ತುಜಿ ಎನ್ನ ಮೆಗ್ಗೆ ಪನ್ಯ ಕೇ ನೋಡತ್ತಿ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಓಕೆ ಓಕೆ ಐನೂದು ಕೊನಲೆ ಐನೂದು ಅಯ್ಯೋ ನೀವಾರ ಆರ ಐವ ಪನ್ಯ ಅಂಡ ಇರೊಂಜಿ ಐನೂದು ಕನಪೆ ಅಂಡದತ್ತೆ ಓಕೆ ಓಕೆ ಎಂಕ್ ತೌತೆ ಲತ್ತಂಡೆ ಬೀಜ ಇನಿ ವೆಜ್ ಪನೊಂದುಲ್ಲೇರು ಸರೋಜಕ್ಕ ಅಂದ್ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಪ್ರಶಾಂತ್ ಬ್ರದರ್ ಈರನ್ ಹೈಡ್ ಮಲ್ಪೆನ್ ಈರ್ನ ಅಧಿಕ ಪ್ರಸಂಗ ದಾದೆ ಮರ್ಲೇರೆಗ್ ಭವ್ಯ ಸಿಸ್ಟರ್ ಈರ್ನ ಲೆಕ್ಕ ಇತ್ತಿನ ಹ್ಯಾಪಿ ಇರೆಗ್ಲ ಸಿಕ್ಕರೆ ಬಲ್ಲಿ ಅವೇ ಬುಡೇದಿನ ದುಂಬು ಬುಡ್ದು ಬಿಸ್ನೆಸ್ ಮಲ್ಪುನ ಈರ್ನ ಹ್ಯಾಬಿ ಅವು ಎಂಚಯೇ ಯಾನಲೆಗ್ ಯೂಟ್ಯೂಬ್ ಮಲ್ಪರ್ಲೆ ಬಂತಜಿ ಇರೇ ಮರ್ಲು ಜೋರುಂಡಯೇ ಇರೇನು ಹೈಡ್ ಮಲ್ಪೆ ಜಾಗ್ರತೆ ಜಾಸ್ತಿ ಮರ್ಲ ಲೆಕ್ಕ ಪಾತೇರೋಚ್ ಕಮೆಂಟ್ ಪಾಡೋಡ್ಚಿ ಇರೇನು ಲೈವ್ಗೆ ಬರಲ್ಲ ಬಂತು ಜಾನ್ ಹೈಡ್ ಮಲ್ಪ ಇರ್ನ ಅಗತ್ಯ ನಿಜವೇ ಮದಿಮೆಗೆ ಪೋದು ಖಾಲಿ ತಿಂದು ಬರ್ಪಿನಿ ಆಪನಂದುಲ್ಲೆ ರಾಜೀವಿ ಅಕ್ಕ ಇಜ್ಜೆ ಕವರ್ ದೀಪ ಕವರ್ ದೀದು ಬರ್ಪ ರಾಜೀವಿ ಅಕ್ಕ ಯಾನ ಉನಸಿಗೆ ಪೋಪುನ ಮದಿಮೆಗ್ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಯಾಲ ಉನಸಿಗೆ ಪೋಪುನಿ ಸತೀಶ್ ಅನ್ನ ಮದ್ಮೆಗ್ ಕಿರಣ್ ಬ್ರದರ್ ಹಾಯ್ ನಮಸ್ತೆ, ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈವ್ಗೆ ಸ್ವಾಗತ. ಲೈಕ್ ಕೊಡದಿದ್ದೊಂದು ಲೈಕ್ ಕೊಡಿ. ಅಂದೇ ಸತೀಶ್ ಅನ್ನ ಪನಂದುಲ್ಲೇರು ರಾಜೀವ್ ಕೋಪ ಮಲ್ಪೊರ್ಚಿ ಸುರೇಂದ್ರ ಪನಂದುಲ್ಲೆ ರಾಜೀವ್ ಅಕ್ಕ ಬೊಕ ಎಂಚಿನ ಯಾರನ ಕಮೆಂಟ್ ಒಂದು ಪಕ್ಕದ ಲೈವ್ ಗಲಾಟೆ ಮಂತಂಟಲ್ಲಿ ಮರಾರ್ ಮುರಾರ್ ಲಂಚನೆ ಪಾತೆ ಇದೇರು ಪೊಂಜ ಆರು ಒಂಚೂರು ಇನ್ಸಲ್ಟ್ ಮಲ್ತ್ ಮಾತೇನಂತ ಜಾಸ್ತಿ ಅಪ್ಪುಂಡು ಅವಾರ್ ನಿಲ್ಲಡಾಂಡು ఒక లైవ్ బతాంచి బరు మల్తండి ఏర్కి నిర్నోడు ఐడ్ మల్తు వాడాకల కమెంట్ బర్ పూజెంగ్లేవి 1000 ದೀಪ ಕವರ್ ಪುರ ಮದಿಮೆಗುಲ ರಾಜೀವ್ ಅಕ್ಕ ಪನೊಂದು 1000 ದೀಪ ರಾವಲಿ ಮಾರ್ರೆ 1000 ಅದಿದು ಗಟ್ಟಿ ಡೊನಾಸ್ ಮಲ್ಪ ಬರ್ಪುನತೆ ಸತೀಶ್ ಅನ್ನ ಸೂಪರ್ ಅಂದೇ ಸತೀಶ್ ಪನೊಂದುಲ್ಲೇರು ಊಟ ಆಗಿಲ್ಲ ಪನೊಂದುಲ್ಲೇರು ಕಿರಣ್ ಬ್ರದರ್ ಊಟ ಆಗಿಲ್ವಾ? ಈಗ ಬಂದದ್ದ ನೀವು ಮನೆಗೆ? ಓಕೆ ಓಕೆ, ಇವಾಗ ಅಷ್ಟೇ ಬಂದದ್ದು. ಓಕೆ,
ಅಂದಂದು ಎಂಕ್ ಮರ್ಲು ಅಗ್ಲೆಗ್ ಪೋದು ಸಪೋರ್ಟ್ ಮಲ್ಪೇತ ಪನೊಂದುಲ್ಲೆರ್ ಸತೀಶ್ ಅನ್ನಿ ಏರೇ ಸತೀಶ್ ಅನ್ನ ಏರೆಗ್ ಸಪೋರ್ಟ್ ಮಲ್ಪ ಮರ್ಲು ಪಂಡಾರ್ ಎಂಕ್ ಮರ್ಲು ಅಗ್ಲೆಗ್ ಸಪೋರ್ಟ್ ಮಲ್ತಿನೈಕ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನಿ ಭವ್ಯ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಸರೋಜಕ್ಕ ಎಂಕಿನಿ ಕೆತ್ತಿ ಆಮ್ಲೆಟ್ ಲಕ್ಕುಡುತ್ತ ಚಟ್ನಿಲ ಆಮ್ಲೆಟ್ ಕೆತ್ತಿ ಆಮ್ಲೆಟ್ ಏರೆ ಗರಂಚ ಬನ್ನಿ ಎಂಕ ಡೌಟ್ ಅರೆಗ ಅಂದು ಏರೆಗ್ ಸತೀಶ್ ಕೇನೊಂದುಲ್ಲೆರ್ ರಾಜೀವ್ ಅಕ್ಕಲ ಸತೀಶ್ ಅನ್ನ ಏರೆಗ್ ಎಂಕ್ ಮರ್ಲು ಅಗ್ಲೆಗ್ ಸಪೋರ್ಟ್ ಮಲ್ತಿನೈ ಕಥಾ ಪನೊಂದುಲ್ಲೆರ್ ಏರೆಗ್ ಸಪೋರ್ಟ್ ಮಲ್ತಿನೈ ಕಲೆ ರಾಜೀವ್ ಅಕ್ಕಲ ಕೇನೊಂದುಲ್ಲೆರ್ ಅಂದಿ ಯಾರಂತೆ ಕತ್ತಲು ಅರ ಕಮೆಂಟ್ ನನಗೆ ಅಂಚನೆ ತೋಜುಂಡು ಬಾಲೆ ಜೈದೇನ್ ಅಂದ ಸರೋಜಕ್ಕ ಬಾಲೆ ಜೆತ್ತೆ ಇನ್ನೊಂದು ಚೂರು ಬೇಗ ಜೆತ್ತೀನಿ ಇದು ನೇಪಲ್ಲ ಚೂರು ಬಂದಕ್ಕೆ ಲೇಟ್ ಆಗ್ತುಂಡು ಅವೇ ಬೊಡ್ಚಿ ಆತಿನ ಪೂರ ಕಮೆಂಟ್ ಮಲ್ಪಿರತ್ತಿ ಅಗ್ಲೆಗ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನಿ ಮೇರ್ ಕೆಲವು ಕಮೆಂಟ್ ಮಲ್ಪಡ ಪುನದ ಅಂದ ಸತೀಶ್ ಅನ್ನ ಅವು ಎಂಚಿನ ಕೆಲವು ಕಮೆಂಟ್ ಮಾರೆ ಮುರಲ್ ಅಂಚನೆ ಆ ಜನ ಬೇರೆ ಓದುದು ಜರ್ಗಾರ ಇಮ್ಮೆ ಮಾಡ್ತೀರಿ ಅನ್ನಂತೀರಿ ಮುರಳಂಜಿ ಕಮೆಂಟ್ ಓದುದು ನೈಜಾನ ಕೂಡ ಏನಿಲ್ಲ ಅಂಚನೆ ಬೊಕ್ಕ ಬೊಕ್ಕ ಬೇತನೆ ಮಾತಾಡ ನಾ ಜನ ಒಟ್ಟಾರೆ ಪಾತೀರಿ ನೀ ಲೈವ್ದು ಹಿಂಚಿನವು ನರಕ್ಕ ಅವು ಇಲ್ಲಡ ಅಂಟು ಅಕ್ಲ ಇಲ್ಲಡು ಒಟ್ಟಾರೆ ಪಾತೀರಿ ಅಂತಿರ್ತಾರೆ ಲೈಟ್ ಬತ್ನಾಗ ದಾಯ್ಕ ವಾವ್ ಸೂಪರ್ ಭವ್ಯ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಆಮ್ಲೆಟ್ಗೆ ಸೂಪರ್ ಬನ್ಯಾರ್ ನಮ್ಮ ಕುಟುಂಬ ಎರೆಗತ್ತಿ ಹತ್ತು ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದಿ ನಮ್ಮ ಕುಟುಂಬ ಅಂದ್ ಅಕ್ಲು ಕೆಲವು ಜನ ಒಂಜಿ ಉಲ್ಟ ಮೆಸೇಜ್ ಮಲ್ಪುನಾಗ ದಾಯ್ಕೇನು ವೀರಿ ಅದ ಅವಾಗ್ಲು ಇಲ್ಲದಾಗ್ಲ ಡಾಂಡ್ ಉಲ್ಟ ಬಾತಿರ್ ಲೈವ್ ಚಂದ್ರ ಹೇಮಪುರ ಪೋಯರ ಪನೊಂದುಲ್ಲೆರ್ ಅಕ್ಕ ಅಕ್ಲು ಪೋಯರ ಅಂದ್ ಚಲಿ ಆಪುನಿಗೆ ಅಕ್ಲೆಗ್ ಜಗ್ಗು ಬ್ರದರ್ ಬತ್ತಿರ್ ಏರುಲ್ಲಾರ್ ಪನೊಂದುಲ್ಲೆರ್ ಎಂಕುಲುಲ್ಲ ಎಂಕ್ಲುಲ್ಲ ಜಗ್ಗು ಬ್ರದರ್ ಉಂಡಾರೆ ದಾಯೆ ಒಲ್ಪ ಎಂಚ ಬಡಾಪ್ ನಾಯ್ಕ ಉಂಡಾಯೆ ಇಲ್ಲಾಡು ಉಂಡ ಎಂಚ ಉಂಡ ಕುಳು ಒಂದು ಉಂಡ ಅವೇನ್ ಪೂರ ಬುಡ್ಲೆ ನಮ್ಮ ಪಸುರುಡು ಎಂಚಿನ ಪಂಡೇರೆ ಎಂಚಿನ ಅವೇನ್ ಪೂರ ಬುಡ್ಲೆ ನಮ್ಮ ಫಸ್ಟ್ದು ಉಲ್ಲ ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದ ಓಕೆ ಆರೆ ಕೆಲ ಸತ್ಯಂಚ ಬತ್ತೆ ಅಂಚ ಬೆಚ್ಚಾಂಡ್ ಮೇರೆ ಸುಮಾರು ಸತ್ಯಂಚ ಪನ್ನ ಉಲ್ಲ ಜಗ್ಗು ವನಸ್ ಆಂಡೆ ಪನೊಂದುಲ್ಲೆರ್ ಉಲ್ಲ ಎಂಗ್ ಏರುಲ್ಲಕ ಏನೈಕ್ ಉಲ್ಲ ಜಗ್ಗು ಅಣ್ಣ ವನಸ್ ಆಂಡೆಕ್ ಏನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಪಾರ್ಟಿ ಏಪದಿ ಇಪ್ಪುನ ರಾಜೀವ್ ಅಕ್ಕ ಪನ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನಿ ಸಂಡೆ ಪಾರ್ಟಿ ಏಪದಿ ಇಪ್ಪುನ ರಾಜೀವ್ ಅಕ್ಕ ಪನೊಡ್ಗೆ ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೆರ್ ಅಲ್ಲ ಬರಡತ್ತ ಮುಂಬೈ ಹಿಡಿದು ರಾಜೀವ್ ಅಕ್ಕ ನನವು ನೋಡು ಈರ್ನ ವನಸ್ ಆಂಡೆಕ್ ಏನೊಂದುಲ್ಲೆರ್ ಜಗ್ಗು ಬ್ರದರ್ ನಿಕುಲು ಏಪ ಪಂಡಾರ್ ಅಪ್ಪಗ ದೀಕ ಪಾರ್ಟಿ ಎನ್ನ ಮೆಗ್ಗೆ ಸತೀಶ್ ಪನೊಂದುಲ್ಲೆರ್ ಸತೀಶ್ ನೀರು ಏಪ ಪಂಡಾರ ಆನಿ ಪಾರ್ಟಿ ದೀಪನ್ಗೆ
ಆರು తెల్లలు రాజీవ్ అక్క పనందులేరు ఎన్న ఆండు వనాస్ జగ్గు పనందులేరు రాజీవ్ అక్క నిఖిల్ నా వీడియోడు వాయిస్ దాన్నే ಹೆಚ್ಚು ಕಮ್ಮಿ ಆಪುನೆ ಅಮ್ಮ ಅಂತಿರ್ಲಿಕ್ಕೆ ಏನು అయిన సరి మలుపులే అవే పనందులేరు జగ్గు బ్రదర్ ಅವು ಒಂದು ಅಂಡಿಜ್ಜಿ ಏನ ಗೊತ್ತಿನ ಮೈಕ್ ಪುರ ಇಜ್ಜಿ ಜಗ್ಗು ಬ್ರದರ್ ಮೈಕ್ ಕೊಣತ್ತೆ ಅವೇ ನಾಲ್ಕು ಹೊರ ಹೊರ ಲಾಯ್ಕ್ ಜೋರ್ ಬಾತಿರ್ಬಲ್ಲ ಹೊರ ಕಮ್ಮಿ ಆತಿರ್ಬಲ್ಲ ಲಂಚ ಬರ ನಗ ಕೇನುಜಿ ಮೈಕ್ ಉಂಡೆಂಗ್ಲ ಮೊಬೈಲ್ ಫಿಕ್ಸ್ ಆಪ್ ಜಾವು ನೆಕ್ ಆಪ್ ಜೋ ಮೈಕ್ ನೆಕ್ ಆಪುಜಿ ಮೈಕ್ ಅದಕ್ಕೆ ಉಂಡೆಂಗ್ಲ ಮೊಬೈಲ್ ಬೇತದೆ ತೊನು ಯಾನ್ ಒನಸು ಮಂತ್ ಬರ್ಪೆ ಅವಂದ ಪನೊಂದುಲ್ಲೇರ್ ಸರೋಜಕ ಅವ ಇರು ಒನಸು ಮಂತ್ ಬಲ್ಲೆ ಬೊಕ್ಕ ಬಲ್ಲೆ ಮಟಾನ್ ಉಂಡವೆ ಅನ್ನೆ ಪನ್ನಾಗ ತುದೆಟ್ಟು ನೀರು ಖಾಲಿ ಆಪುಂಡು ಅಂದು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ರಿಕ್ಷಾಡ್ ಪೋಯಿನತ್ತ ಎಂಚಿನಗೇನೊಂದಲ್ಲ ಪಾರ್ಟಿ ಏಪ ಅಂದ್ ಪನ್ನಾಗ ಖಾಲಿ ಸುದೆಟ್ಟು ನೀರು ಖಾಲಿ ಆಪುಂಡತೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಯಾನ್ ಪನ್ನಾಗ ಸುದೆಟ್ಟು ನೀರು ಖಾಲಿ ಆಪುಂಡ ಪಾರ್ಟಿ ಏಪ ಅಂದ್ ನಮ್ಮ ನೀರು ಕೊಣ್ಣೊಯ್ ನಮ್ಮ ನೀರು ಪತ್ತೊಂದು ಪೋಯಿ ಸತೀಶ್ ಅನ್ನ ಸುರೇಂದ್ರ ಜಾಬ್ ದಾದೆ ಕೇನೊಂದುಲ್ಲೆ ರಾಜೀವ್ ಅಕ್ಕ ಜಾಬ್ ದಾಲೆ ಇಜ್ಜೆ ರಾಜೀವ್ ಅಕ್ಕ ಯಾನ್ ಇಂಚನ ಬೆಲೆ ಒಪ್ಪುನ ಗಾರೆದ ಬೆಲೆ ಗಾರೆ ಗಾರೆ ಗಾರದ ಬೇರೆ ಜಿನ್ಲಿತ್ ನಡಿಗೆ ಇಂಚ ತೋಟದ ಇಕ್ಲ ಪೂರ ಇಕ್ಲ ಬೆಲೆ ಮೈಕ್ ಎಲ್ಲ ತಿಕ್ಕೊಂಡು 300 ರೂಪಾಯಿ ದೆತೊನ್ಲೆ ಪನೊಂದುಲ್ಲೇರ್ ಜಗ್ಗು ಅನ್ನಿ ಅವನಕ್ಕೆ ಎಂಗ್ಲ ಮೊಬೈಲ್ ಫಿಕ್ಸ್ ಆ ಮೊಬೈಲ್ ನೆಕ್ ಫಿಕ್ಸ್ ಮಲ್ಪರ ಆಪುಜಿ ಜಗ್ಗು ಬ್ರದರ್ ಅವು ಏನ ಗೊತ್ತುಂಡೆ ಒಂದು ಮೊಬೈಲ್ಗೆ ಆಪುಜಿ ಮೈಕ್ ಉಂಡು ಒಂದು ಮೊಬೈಲ್ಗೆ ಆಪುಜಿ ಇಂಕ ಮುನ್ನ ಭಯಂಕ ಮಸ್ತ್ ಪ್ರಯತ್ನ ಬತ್ತ ಮೇರೆ ಮೊಬೈಲ್ಗೆ ಆಪುಜಿ ಹೊಸ ವರ್ಷಗ ಆವಂದ ರಾಜೀವ್ ಅಕ್ಕ ಪನೊಂದುಲ್ಲ ಆ ಹೊಸ ವರ್ಷಗ ಆವಂದೆ ರಾಜೀವ್ ಅಕ್ಕ ಕೇನೊಂದುಲ್ಲೇರ್ ಸತೀಶ್ ಅನ್ನೆ ಬೆಲೆ ಬೆಲೆ ಹೊಸ ವರ್ಷಕ್ಕೆ ಮಲ್ಪದ ಯಾರು ದುಬೈ ಬೇರೆಡತ್ತ ದುಬೈ ದತ್ತ ಮರ ಯಾರು ಬಾಂಬೆ ಬಾಂಬೆ ಬೇರೆಡತ್ತ ಏಪ 31 ಕಾವ 1 ತಾರೀಕು ಕಾವ ಸತೀಶ್ ಅನ್ನ ಒಂಜೆ ಕಾವು 1 ತಾರೀಕು ಥ್ಯಾಂಕ್ ಯು ಜಗ್ಗು ಬ್ರದರ್ ಹೌದಾದ ಮೆಂಬರ್ಶಿಪ್ ಅದಾದ ಅದು ಇಪ್ಪುಡರು ಹೌದಾದ ನಾವು ಯಾಕಡೆ ಅವು ಖಾಲಿತ್ತು ನಿತ್ಯ ಬತ್ತ 38 ಗೊತ್ತು ಓಕೆ ಓಕೆ ಅವು ಎನ್ನ ಮೆಗ್ಗೆ ಸತೀಶ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅನ್ನ ಸತೀಶ್ ಅನ್ಲಿ ಪನ್ಲೆಕ್ಕಾಗಿ ಏಪ ಪನ್ಪಿರಾಣಿ ಹೌದಾದ ನಲ್ಪ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಅವು ಜಗ್ಗು ಬ್ರದರ್ ದಾದನ ಮಲ್ತೀನಿ ಅವು ಎಂಚಿನ ಮೆಂಬರ್ಶಿಪ್ ಎಂಚಿನ ಗೊತ್ತು ಅವು ಮಟನ್ ಕಣಾರೆ 40 ರೂಪಾಯಿ ಸತೀಶ್ ಅನ್ನ ಅವು ಜಗ್ಗು ಬ್ರದರ್ ಕೊರ್ನಿ 40 ರೂಪಾಯಿ ಮಟನ್ ಕಣಾಲ ಎಂದು ಪಾರ್ಟಿಗೆ ಅಕ್ಕ ಏಪ ಪನ್ಪಿರದಾಗ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅವು ಸೂಪರ್ ಚಾಟ್ ಅಂದ ಜಗ್ಗು ಬ್ರದರ್ ಇತ್ತೆ ಪೋಂಡವು ಉಂಡು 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 ಅವಿಂದ ಅದ ಅಲ್ಪಡು ಕೆಂಪು ಚಟ್ಟಿ ಪೋಯರ ಕೇನೊಂದುಲ್ಲೆ ರಾಜೀವ್ ಅಕ್ಕ ಫಸ್ಟ್ ಅಂದ್ರೆ ಆರು ಪೋಯರ ಅಂದ್ರೆ ಯಾವ 5 ಗ್ರಾಮ್ಗೂ 40 ರೂಪಾಯಿ ಪನೊಂದುಲ್ಲೇರು ಯಾವ ಸತೀಶ್ ಅನ್ನಿ ಈ ರೆಕಾರ್ಡ್ ಬಂಡಾರ ಐತೆ 5 ಗ್ರಾಮ್ ಯಾವ ಒಂದು ಯಾವತ್ತೆ ಎಲ್ಲೆದಾದ ಲಾಗ್ ಭವ್ಯನ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಎಲ್ಲೆದ ಇನ್ನು ಪಂಡ್ ಎಡ್ಡೆ ಆಪುಜಿ ರಾಜೀವ್ ಅಕ್ಕ ಎಲ್ಲ ಇಂಕ್ಲೊಂದು ಪನ್ಪುಜಿನಿ ಏರ್ಲ ತೂದಿ ಇಪ್ಪರಿಜ್ಜಕ್ಲದ ಆರು ರಾಜೀವ್ ಅಕ್ಕ ತೂತೆರಿಜ್ಜ ಗೊತ್ತು ಜಾವು ರಾಜೀವ್ ಅಕ್ಕ ತೆಲ್ತಂದ್ರೆ ಎಲ್ಲದ ದಾದ ಅಂದು ಎಲ್ಲದ ಸ್ಪೆಷಲ್ ವೀಡಿಯೋ ತುಲೆ
ಜಗ್ಗು ಬ್ರದರ್ ಅವ್ ಸೂಪರ್ ಚಾಟ್ ಎಂಚ ಕೊರ್ಪುನಿಯೆ ಉಲ್ಲಾರ ಜಗ್ಗು ಬ್ರದರ್ ನಿಂಗ್ಲೆಂಜಿ ಕಲ್ತಿಲ್ಲ ಕಪ್ನಿ ಇನಿ ಕೆಲವು ತೂತೆ ಪನಂದುಲ್ಲೆ ರಾಜೀವಿ ಟ್ಯಾಂಕ್ಸ್ ಅಕ್ಕ. ಅವೇ ಸಪೋರ್ಟ್ ಮನ್ಪರತ್ತೆ ಏಪಲ ವಿಡಿಯೋ ಓಕೆ ತೂದು ಓಕೆ ಮಾತಿರಗ್ಲ ಟ್ಯಾಂಕ್ಸ್ ಎಂಕ್ಲ ಕಡೆ ಇರ್ದು ದೊಡ್ಡ ಜನತ ಕಡೆ ಇರ್ಲ ಸಪೋರ್ಟ್ ಮಲ್ತನೆ ಈಕ್ ಜಗ್ಗು ಬ್ರದರ್ ಉಲ್ಲಾರ ಅವ್ ಎಂಚ ಸೂಪರ್ ಚಾಟ್ ಕೊರ್ಪುನ ಕೊಟ್ಟು ಗೊತ್ತಿಲ್ಲ. ಇಲ್ಲದ ಲಾಗ್ ಮಲ್ಪಲೆ ಭವ್ಯ ಪನಂದುಲ್ಲೆ ರಾಜೀವಿ ಅಕ್ಕ ಇಲ್ಲದ ಲಾಗ್ ಮಲ್ಪಲೆ ಪನಂದುಲ್ಲೇರು ಇಲ್ಲತ್ತದು ಬೇಜಾರಾದಿಪ್ಪುನತ್ತೆ ಅಂಚ ಒರಂತ ಪಿದೈ ಪೋದು ವೀಡಿಯೋ ಮಲ್ತೊಂದು ಬರ್ಪ ಅಂಚತ್ತ ಇಲ್ಲದ ಲಾಗ್ ಮಲ್ಪಲೆ ಪನ್ಯಾರ ಓಕೆ ಓಕೆ ಇಲ್ಲದಾನೆ ಹೆಂಗಿಲ್ಲ ಓಕೆ ಓಕೆ ಅವು ದಾಲ ಮಲ್ಪರ ಇಜ್ಜಿ ನಿಕ್ಲೆಗ್ ಪಿನ್ ಬೇಗ ಬರೋಡ ಮಲ್ಪುನು ಮೆಂಬರ್ಶಿಪ್ ಸೂಪರ್ ಚಾಟ್ ದೆತೊಂಡ ಪಂಡೇರ್ ಓಕೆ ಓಕೆ ಅವು ದಾಲ ಮಲ್ಪರ ಇಜ್ಜಿ ನಿಕ್ಲೆಗ್ ಪಿನ್ ಬೇಗ ಬರೋಡತ್ತ ಮೆಂಬರ್ಶಿಪ್ ಓಕೆ ಓಕೆ ಪಿನ್ ಒಂದಿಯೇ ಗೊತ್ತಾಂಡು ಓಕೆ ಓಕೆ ಥ್ಯಾಂಕ್ ಯು ಜಗ್ಗು ಬ್ರದರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ 5 kg ಕೋರಿ 3 kg ಮೀನ್ 50 ಗ್ರಾಮ್ ಮಟನ್ ಯಾವ ರಾಜೀವಿ ಅಕ್ಕ ಜಾಸ್ತಿ ಬೊಡ್ಚಿ ಪನಂದುಲ್ಲೇರು ಸತ್ತು ಜನ ಮಂದಿರಕ್ಕೆ ತುಂಬ ಬರನ್ನೆಡ್ಡೆ ರಾಜೀವ್ ಅಕ್ಕ ತುಲೆ 5 kg ಕೋರಿಗೆ 3 kg ಮೀನಿಗೆ 50 ಗ್ರಾಮ್ ಮಟನ್ಗೆ ಆತ ಯಾವ್ಗೆ ಪಾರ್ಟಿಗೆ ಹಿಡ್ದು ಜಾಸ್ತಿ ಬೊರ್ಚಿ ಪನಂದುಲ್ಲೇರು ಸತೀಶನೆ ದಾದಾನ್ ಪರ ರಾಜೀವ್ ಅಕ್ಕ ಇರು ಕೋರಿ ಕಚ್ಚು ಪೇರ್ ಮಲ್ಪನ ಗೆಲ್ಲ ಫಸ್ಟ್ ಕಮೆಂಟ್ ಹೋದರ ಪುಜಿ ಇಲ್ಲ ತೂತುಜಿ ಐಕ್ ಪನ್ನಿ ಭವ್ಯ ಪನಂದುಲ್ಲೆ ರಾಜೀವ್ ಅಕ್ಕ ಎಂಕಲ ಇಲ್ಲೆ ದಾದ ಉಂಡು ತೂವರ ದಾಲೆಜ್ಜಿ ರಾಜೀವ್ ಅಕ್ಕ ಎಂಕಲ ಇಲ್ಲ ಎಡ್ಡೆಜ್ಜಿ ಎಂಕಲ್ನ ಇಲ್ಲಿ ದಾಲ ಎಡ್ಡೆಜ್ಜಿ ಮಾರು ದಾದ ಲಾಗ್ ಮಲ್ಪುನು ಓಕೆ ಸತೀಶ್ ಮೆಗ್ಗ ಪನಂದುಲ್ಲೆ ರಾಜೀವಿ ಅಕ್ಕ ಸತೀಶ್ ಅನ್ನಿತಲ್ ತಂದುಲ್ಲೇರು ಬೀರ್ ಬೊಡ್ಚ ಮೆಗ್ಗ ಪನಂದುಲ್ಲೇರು ಬೀರ್ ಬೊಡ್ಚ ಮೆಗ್ಗ ಪನಂದುಲ್ಲೇರು ತುಲೆ ಸತೀಶ್ ಅನ್ನ ಎಡ್ಡೆ ಎಜ್ಜಿಂಡ ಅವು ಇಲ್ಲ ಅತ್ತೆ ಪನಂದುಲ್ಲೇರು ಅಂದಂದು ಇಲ್ಲ ಅಂದಿ ರಾಜೀವಿ ಅಕ್ಕ ಹೊರಗೆ ತಿಂಗ್ ನಿಲ್ಲುತ್ತು ಬಡಾತಿರುತ್ತೆ ಕೆಲವು ಜನ ಕೇಂದ್ರ ಇಲ್ಲದ ವಿಡಿಯೋ ಮಲ್ಪ್ಲೆ ಅಂದು ರಾಜೀವ್ ಅಕ್ಕ ಎಲ್ಲ ಪಾರ್ಟಿಗೆ ಬರ್ನ ಗಿಡಗೆ ಬಲೆ ಇಲ್ಲ ತೂದೆ ಪೋಲಿ ವೀಡಿಯೋ ಮಲ್ಪಗ ಒಂತೆ ಡ್ಯಾಮ್ ಒಂದೇ ತೊಂದರೆ ಇತ್ತು ಪಕ್ಕ ವೀಡಿಯೋ ಮಲ್ಪು ಜಿಲ್ಲದ ಪಾರ್ಟಿಗೆ ಬರ್ನಾಗ ಇಲ್ಲಾಗ ಬತ್ತದ ಪೋಯಿ ರಾಜೀವಿ ಅಕ್ಕವೇ ಇಲ್ಲ ಕುಲ್ಲದು ಪಾತೀರ್ ಬಿಯಾರು ನಾಗೇಶ್ ಅನ್ನೆ ಕೊನಪೇರ್ಗೆ ಫ್ರೀ ಕುಡಾಯಿಕ್ ಏರ್ ಕೊರ್ಪೇರ್ ಕಾಸು ಪನಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವ್ ಅಕ್ಕ ಬಿಆರ್ ಮಾಲ್ಪುರ ನಾಗೇಶ್ ಅನ್ನೆ ಕನಪೇರು ಅಂಚ ಬೊರ್ಚಿ ಐಕ್ ಕೂಡ ದುಡ್ಡು ಕೊರೋಡತ್ತೆ ಅಂಚ ಆರು ಫ್ರೀ ಕೊರ್ಪೇರತ ಪನಂದುಲ್ಲೇರು ಸತೀಶ್ ಅನ್ನೆ ನಾಗೇಶ್ ಅನ್ನಡ ಪನ್ಕ ಪನಂದುಲ್ಲೇರು ಇಲ್ಲ ಎಡ್ಡೆ ಇತ್ತುಂಡ ಮಾತ್ರನೆ ಅಂಚ ಪೂರ ನಮಕ್ ದಾಲ ಇಜ್ಜಿ ಪನಂದುಲ್ಲೆ ರಾಜೀವಿ ಅಕ್ಕ ವಿಡಿಯೋ ಮಲ್ಪಗ ಓಕೆ ಓಕೆ ವಿಡಿಯೋ ಮಲ್ಪುಗವೆ ಒಂತೆ ಟೈಮ್ ದೇತಂದೆ ಸುಮಾರು ಜನಕ್ಕೆ ಏನು ಇಲ್ಲದ ವಿಡಿಯೋ ಮಲ್ಪ್ಲೆ ಅಂದು ಪಕ್ಕ ಮಲ್ಪು ಜಾನ್ ಇಲ್ಲ ವಿಡಿಯೋ ಪೂರ ತೂದಿಪ್ಪಡ ಎದುರು ಪೂರ ಅಂಚನೆ ಅಂಡಿ ರಾಜೀವಿ ಅಕ್ಕ ಮುಖ ದಾಲ ಇಜ್ಜಿ ರಾಜೀವಿ ಅಕ್ಕ ಊರುಗು ಬರೋಡು ಅತೆ ಏಪ ಬರ್ಪುನು ಪನಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವ್ ಅಕ್ಕ ಊರುಗು ಬರ್ಪರತೆ ಏಪ ಬರ್ಪುನು ಪನೋಡುಗೆ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಏಪ ಊರುಗು ಬರ್ಪರಂದು ಓಕೆ ಮೆಗ್ಗ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ
ಯಾನ್ ಬರ್ನಾಗ ನಿಖಿಲ್ ಬಿಸಿ ಉಪ್ಪಾಯರ ಅತ್ತೆ ಮೆಗ್ಗ ಪನೊಂದುಲ್ಲೆ ಇಜ್ಜಿ ಇಜ್ಜಿ ರಿಜ್ಜಪ್ಪ ಇಜ್ಜಿ ಸತೀಶ್ ಅಣ್ಣ ತುಲೆ ನಿಖು ಯಾರು ಬರ್ನಾಗ ಯಾರು ಬರ್ನಾಗ ಬಿಸಿ ಏರ್ ಬಿಸಿ ಇಪ್ಪ ಬಿಸಿ ಉಪ್ಪುವಾರ ನಿಕ್ಲು ಪನೊಂದುಲ್ಲೆ ಇಜ್ಜಿ ಇಜ್ಜಿ ಒನ್ಲೆ ಸತೀಶ್ ಅಣ್ಣ ಇರ್ ಬರ್ನಾಗ ಬಿಸಿ ಇಪ್ಪು ಜಾರು ಈರೆಗೋಸ್ಕರ ಇರ್ ಬರ್ಪರತ್ ಇವ್ರು ಅಂಚ ಫ್ರೀ ಆವನ್ಗ ಪನ್ಕ $16 ಅದು ಪಿನ್ ಅಪ್ಲೈ ಮಲ್ಪ್ಲೆ ಪನೊಂದುಲ್ಲೆರ್ ಒಲ್ಪ ಇಪ್ಪುಂಡು ಡಾಲರ್ ಕೇಳ್ನ ಎರಡ ಜಗ್ಗು ಬ್ರದರ್ ಅವು ಡಾಲರ್ ಒಲ್ಪ ತೋಜ್ಪ ಉಂಡಿಯೇ ಡಾಲರ್ ಒಲ್ಪ ತೋಜಪ್ಪ ಅಲ್ಪೊಂಜಿ ಎಪ್ಪತ್ತು ಬಿಸಿ ದಾಲ ಇಜ್ಜಿ ಫುಲ್ ಫ್ರೀ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಬಿಸಿ ದಾಲ ಇಜ್ಜಿಗೆ ಡಾಲರ್ ಒಲ್ಪ ಇಪ್ಪುನ ಗೊತ್ತು ಜವಲೊಂಜಿ 78 ಒಂಜಿ ತೋಜುಂಡು ಜಗ್ಗು ಬ್ರದರ್ ಒಲ್ಪ ಗೊತ್ತುಂಡೆ ವೈಟಿ ಸ್ಟುಡಿಯೋಡು ಬಲತ್ತ ಸೈಡ್ ಅವ ಕೇಳ್ನ ಅವ್ವೇನ ದಾದ ಅಂದ್ ಗೊತ್ತುಜ್ಜಿ ಜೈ ಶ್ರೀರಾಮ್ ಪನೊಂದುಲ್ಲೆರ್ ನಾಗೇಶ್ ಬ್ರದರ್ ಬಲೆ ಬಲೆ ನಾಗೇಶ್ ಬ್ರದರ್ ಲೈವ್ಗ್ ಸ್ವಾಗತ ರೇಗ ಎಂಚಲ್ಲ ರೊನಸಾಣೆ ದಾದ ಸ್ಪೆಷಲ್ ಇರೇಗ ನಾಗೇಶ್ ಅಣ್ಣ ಅಲ್ಲೇ ಮಾಲ್ ಬತ್ತನ ರಾಜೀವ್ ಇನಿಯೇ ಬತ್ತನ ಮಾಲ್ ಅವಲ ಬತ್ತುಂಡು ರಾಜೀವ್ ಯಾಕ ಓಕೆ ಪನೊಂದುಲ್ಲೆರ್ ಮಾಲ್ ಬತ್ತನ ನೆಂಟಿ ದಾದ ಅವಲ ಗೊತ್ತುಜ ಮಾರೆ ಪನೊಂದುಲ್ಲೆರ್ ಜಗ್ಗು ಬ್ರದರ್ ನಿಜ್ಜಿ ಫಸ್ಟ್ ಟೈಮ್ ಮತ್ತೆ ಎಕ್ಲೆಲ್ಲ ಕೆಲವು ಜನ ಟೈಮ್ ಕೇಂಡ ಎಂಕ್ಲೆಲ್ಲ ವೈಟಿ ಪೋದು ಅರ್ನ ಪೋದು ತೂಲೆ ಪನೊಂದುಲ್ಲೆರ್ ಅರ್ನಡುಂಡೆ ಓಕೆ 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 ಗೊತ್ತಾಪ ಚೂರು ಎಂಗ್ಲೆಲ್ಲ ಕೂಡ ಕೆಲವು ಮಿಸ್ ಕೆಲವು ಪನ್ನೆಂಟು ಗೊತ್ತಮ್ಮ ಲೈವ್ ಇಡದ ನಿಕ್ಲೆಗ್ ಯೂಟ್ಯೂಬ್ ಕಾಸು ಬರ್ರೆ ಶುರು ಆತುಜೇಕೆ ನಂದುಲ್ಲೆ ರಾಜೀವ್ ಅಕ್ಕ ಇಜ್ಜಿಯೇ ರಾಜೀವ್ ಅಕ್ಕ ಒಂದು ಮಾತಾಡ ಕ್ವಶನ್ ಇಜ್ಜಿ ಕಾಸು ಲೆಜ್ಜಿದಾಲೆ ಪಂತೆ ಯಾನ್ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಪಿನ್ ಅಪ್ಲೈ ಮಲ್ಪದರೆ ಆ ಪಿನ್ ಗತ್ತ 3,000 ವಾಚ್ ಅವರ್ ಆತುಂಡು ಅಂಚ ಅವು ಮಲ್ದ ಜಗ್ಗು ಬ್ರದರ್ ಅವು ಆತುಂಡತ್ತೆ ಐಟ್ ಬರ್ಪುಂಡತ್ತೆ ಏನ ಬರ್ಪುನು ಅವು ಅಪ್ಲೈ ಮಲ್ದ ಮೇಲ್ಗತ್ತ 3,000 ವಾಚ್ ಅವರ್ ಆತುಂಡು ಅವು ಐಡ್ ಬೊಕ ಮಲ್ದ ಮಡಿಯಾಲಗ ಬಂದ್ರ ಹಾಯ್ ಮಡಿಯಾಲಗ ಹೇಗಿದ್ದೀರಾ ಊಟ ಆಯ್ತಾ ಲೈವ್ಗೆ ಸ್ವಾಗತ ನಿಮ್ಗೆ ಊಟ ಆಯ್ತಾ ಏನು ಸ್ಪೆಷಲ್ ನಾಗೇಶಣ್ಣ ಹಾಯ್ ಅಕ್ಕ ಆಲ್ ಪನೊಂದುಲ್ಲೆರ್ ಹಾಯ್ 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 ಅಕ್ಕ ಆಲ್ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಸತೀಶ್ ಅನ್ನೆ ಹಾಯ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ನಾಗೇಶ್ ಅಣ್ಣ ಕೋರಿಯ ಇನ್ನಿ ಓ ಸೂಪರ್ ಕೋರಿಯಾ ಓ ನಿಖಿಲ್ 3,000 ಆನಾಗ ಅಪ್ಲೈ ಮಾಡ್ತೀನ ನಂದು ಬ್ರದರ್ ಜಗ್ಗು ಬ್ರದರ್ ಐಟ್ ತುಂಬ ಗೊತ್ತಿತ್ತು ನಂದು 3,000 ಆನಾಗ ಐಟ್ ಬರ್ಪುಂಡತ್ತ ನೆಟ್ ವೈಟಿಡ್ ಐದು ಬೊಕ್ಕ ಗೊತ್ತಾಯಿನಿ ಅಂಚ ಅದಿಪ್ಪು ಒಂದು ಐದು ಬೊಕ್ಕ ಮಲ್ತನು 3,000 ಆಯ್ ಬೊಕ್ಕ ಮಲ್ತನು ಅಪ್ಪಣ್ಣ 4,000 ಆವಡ್ ಬೊಕ್ಕ ಅಪ್ಲೈ ಮಲ್ಪೆರೆ ಪಿನ್ಗ್ ಅಂದ 4,000 ಆಯ್ ಬೊಕ್ಕತೆ ನನ್ನ 4,000 ಆಯ್ ಬೊಕ್ಕ ಪಿನ್ಗ್ ಅಪ್ಲೈ ಮಲ್ಪರತೆ ಓಕೆ ಓಕೆ ಥ್ಯಾಂಕ್ ಯು ಇರ್ನ ಕೆಲವು ಇನ್ಫಾರ್ಮೇಶನ್ ಕೊರಿಯಾರು ಮಸ್ತ್ ಥ್ಯಾಂಕ್ಸ್ ಜಗ್ಗು ಬ್ರದರ್ ಇರೆಗ್ ನಾಗೇಶನ್ನ ಪಿಂಟಾವು
ನಾಗೇಶನ ಮದ್ಮೆ ಪೂರ ಗಮ್ಮತ್ ಇತ್ತಂಡ ಇರ್ ಮದ್ಮೆ ಪೋದಿತ್ತಾರತ್ತೆ ಕೋಡೆ ಜಗ್ಗು ಬ್ರದರ್ ಉಲ್ಲಾರೆ ಇರ್ ಲೈವ್ ಮಲ್ಪುಜಾರ ಇತ್ತೆ ಜಗ್ಗು ಬ್ರದರ್ ಲೈವ್ ಮಲ್ಪುಜಾರತ್ತೆ ಉಲ್ಲಾರೆ ರಿಜ್ಜೆರ ಅಂದ್ ఇప్పుడు ಜನ ಉಳ್ಳೇರದ ಚಿಕ್ಕಮ್ಮ ಬೊಕ್ಕ ಸಿಸ್ಟರ್ ಒಡೆಗ್ ಪೋಯರ್ ಮಾರೆ ಪನಂದುಲೆರ್ ಸತೀಶ್ ಅಣ್ಣೆ ಗೊತ್ತುಜಿ ಸತೀಶ್ ಅಣ್ಣ ಚಳಿ ಅತ್ತಾಗ್ಲಲ್ಲ ಬೇಗ ಅಗ್ಲ ಇಜ್ಜೇರು ಎಕಾಡ್ ಪೋಯರತ್ತೆ ಇಜ್ಜೇರು ಮಡಿಯಾಲಗ ಊಟ ಆಯ್ತು ಮೀನು ಕರಿ ಹೇಳ್ತಾ ಇದ್ದಾರೆ ಹೌದಾ ಮಡಿಯಾಲಗ ಮೀನು ಕರಿಯ ನಿಮ್ಗೆ ಸೂಪರ್ ಸೂಪರ್ ಗಮ್ಮತ್ ಇತ್ತುಂಡು ಪನಂದುಲ್ಲೇರ್ ನಾಗೇಶ್ ಅಣ್ಣ ಅಂದೆ ಓಕೆ ಓಕೆ ಇರೇನ್ ತುಯ್ಯಾನ್ ಪ್ರಿಯರ ಇರ್ ಮದ್ಮೆ ಪೋದಿತ್ತಾರತ್ತ ತುಯ್ಯ ತುಯ್ಯ ಬಿಸಿ ಬಿಸಿ ಯಾರು ಫುಲ್ ಬಿಸಿ ಇತ್ತೆ ಜಗ್ಗು ಬ್ರದರ್ ಉಲ್ಲಾರ ಇರು ರಿಜ್ಜೆರ ಅಂದ್ ಚಳಿ ಉಂಡ ಕೇನಂದುಲೇರ್ ನಾಗೇಶ್ ಅಣ್ಣ ಅಂದಿಯೇ ಚಳಿ ಉಂಡು ಇನಿ ಜಾಸ್ತಿ ಮಾರೆ ಚಳಿ ಚಳಿ ಜಾಸ್ತಿ ಉಂಡಿನಿ ಕೋಡೆ ಹಿಡ್ದು ಪೂರ ಜಾಸ್ತಿ ಚಳಿ ಕುಡ್ಲಾಡ್ ಪೂರ ಕಡಿಮೆ ಐತೆ ಚಳಿ ಸತೀಶನ್ನೆಲ್ಲ ಪನಂದುಲ್ಲೇರ್ ಚಳಿ ಬಾರಿ ಜೋರು ಉಂಡು ಇನಿ ಮುಲ್ಪ ಪನಂದುಲ್ಲೇರ್ ನಾಗೇಶ್ ಅನ್ನೆ ತೆಲ್ತೊಂದುಲ್ಲೇರ್ ಐಕ್ ನಾಗೇಶನ ಚಳಿ ಇಜ್ಜಂಚ ನಾಗೇಶ್ ಅಣ್ಣ ನಂಚ ಚಳಿ ಇಜ್ಜಿಗೆ ಕುಡ್ಲಾಡ್ ಪೂರ ಚಳಿ ಕಡಿಮೆ ಐತೆ ನಾಗೇಶ್ ಅಣ್ಣ ಅಂಚಾರ್ ತೆಲ್ತದಲ್ಲೇರು ಹೌದಾದ ನಾಗೇಶ್ ಅಣ್ಣ 22 27 28 ಜಪಾನ್ ಚಳಿ ಅಂಡಂಚ ಪನೋಡೆ 22 27 28 ಒಂದು ನಾಗೇಶ್ ಅಣ್ಣ ಬಾಯ್ ಬೆಟ್ಟ ಅಯ್ಯೋ ದೇವ ಹೌದಾದ ನಂಬರ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೇರ್ ಅಂದಿ ಅವು ಚಳಿ ಅಂಡ ಅಂಚ ಪನೋಡುಗೆ ಸತೀಶ್ ಅಣ್ಣ 22 27 28 ಪನೋ ಒಂದು ಇಪ್ಪಡಿಗೆ ಚಳಿ ಅಂಡ ಶುಭಕ್ಕ ಬರ್ತೀರಿ ನಮ್ಮನೆ ಹಾಯ್ ಶುಭಕ್ಕ ಎಂಚಲ್ಲಾರು ಲೈವ್ಗೆ ಸ್ವಾಗತ ರೇ ಕೊನಸಾಂಡೆ ದಾದಾ ಸ್ಪೆಷಲ್ ಎಂಚ ಉಲ್ಲಾರ ಕೇನಂದುಲಾರ ಎಂಕ್ಲು ಹುಷಾರುಲ್ಲ ಶುಭಕ್ಕ ಇರ ಎಂಚಲ್ಲಾರು ಶುಭಕ್ಕ ಲೈಕ್ ಕೊರ್ಚಿ ಎಡಂಜಿ ಲೈಕ್ ಕೊರ್ಲಿ ಹಾಯ್ ಶುಭಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ರಜೆ 22 27 28 ಬನ್ನಿಗೆ ರಜೆನಾ ಆ ರಜೆ ಬಂತು ಜುರ್ ಫಸ್ಟಿಗೆ ಓ ಯಾನು ದಾದ ಅಂದೆನ್ನೆ ಅವರೆ ಅಲ್ಲ ಚಳಿ ಜೋರಣ್ಣ ಅಂಚ ಪನೋಡ ಅಂದೆನ್ನೆ ರಜೆನ ಇರು 22 27 28 ಓಕೆ ಓಕೆ ಲೈಕ್ ಕೊರಿಯ ಪನೊಂದುಲ್ಲೇರು ಶುಭಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಅಲ್ಲೇ ನಮ್ಮನೆ ಹೊಸ ಚಾನೆಲ್ಗೆ ಏರ್ ಪೂರ ಕನೆಕ್ಟ್ ಆಗ್ತಿದಾರ ಆರ್ನ ಚಾನೆಲ್ ಒಂಜಿ ಕನೆಕ್ಟ್ ಅಲ್ಲವೇ ಅರೆಗ್ಲನ್ ಸಪೋರ್ಟ್ ಮಲ್ಪ್ಲೆ ಮಾತಿರ್ಲ ನಮ್ಮ ನಿವಾಸ ಚಾನೆಲ್ಗ್ಲ ಎಂಕ್ ಪೊನ್ನು ಉಂಡುಗೆ 27 22 27 ಮದಗೆ ನಾಗೇಶನ ಸತೀಶನ ಅಂಚೆನ್ನೇರಿಗೆ ಅಲ್ಲೇ ಪನೊಂದುಲ್ಲೇರು ಎಂಕ್ ಪೊನ್ನು ಉಂಡುಗೆ 27 22 22 ಮದ ಇರೇಗ ಹೋವ ಸತೀಶ್ ಅಣ್ಣ ಇಟ್ರು ನಮ್ಮ ನಿವಾಸ ಪಿದಾಡಿ ಟಾಟಾ ಅಂದ್ರೆ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ನಮ್ಮ ನಿವಾಸ ಲೈವ್ ಬತ್ತಾರತ್ತೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಟೈಮ್ ಕೊಡ್ದು ಈರ್ನ ಬೇಲೆದ ಇಡ್ಲದ ಮತ್ತೆ ಸಪೋರ್ಟ್ ಮಾಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಬಾಯ್ ಗುಡ್ ನೈಟ್ ಅಲ್ಲ ಆಟ ಗುರಿ ಥ್ಯಾಂಕ್ಸ್ ಆಟ ಗುರ್ನಿಕ್ಲವೇ ಅಲ್ಲ ಆಟ ಗುರು ಒಂದು ನಾಗೇಶನ್ನೆ ಅಂದ ತೆಲ್ತ ಅಂದಿ ಅರೆಗ್ ಪೊನ್ನು ಉಂಡು ಗೆತೆ ಈರ್ ಪಂಡಾರತ್ತ ಬಾರಿ ಖುಷಿ ಅನ್ನ ಸತೀಶ್ ಅಣ್ಣಗ ಹೂವ 27 ತಾನೆ 22 ತಾನೆ 27 ಮದನ 22 ತವನ್ನು ರಾವೊಂದು ಇದೆಂಚು ಗೊತ್ತು ಹೆಂಗ್ ಗೊತ್ತಾಪುಂಡು ಬಲ್ಮೆ ಅನ್ಪಾರ ಅಂಜನಾರು ಕಮೆಂಟ್ ಮಲ್ಪಡ ಎತ್ತೆತ್ತ ಸತೀಶ್ ಅಣ್ಣ ಏತೈತ ಅಂದ್ ಕಮೆಂಟ್ ಮಲ್ಪ್ಲೆ ರಾಜೀವ್ ಅಕ್ಕ ಪೋಯರ ಅಂದ್ ಮಾರೆ ತಿಳಿದು ಬೇರೆ ಅಂತ ಪಂಡದು ಎಂಕ್ 22 ಮದಾವ ಬನಂದು ಏನ ಮಿಸ್ ಅಣ್ಣ ಮಾರೆ ಆರು ಯಾನ್ ಪನ್ಯಕ್ಕೆ ಏನ್ದಿ ಚೇಂಜ್ ಮಾಡ್ತಿಲ್ಲ ಅದೇ ಸತೀಶ್ ಅಣ್ಣ ಯಾನ್ ಪನ್ಯ ಕೇಂಡ ರೈಕಾರ್ ಚೇಂಜ್ ಮಾಡ್ತೇನೆ ಇಜಿನ 22 ಪಂತು ಬೇರು ಯಾನ್ ಪಂಡೆ ಆತ ಸುರುಕು 22 ತಾನೆ ಪನ್ಪೇರು 22 ಮದ ಬಂಡೇರು
ಇಜ್ಜಿ ಅನ್ ಬೇಗ ಮಲ್ದೆ ಕಮೆಂಟ್ ಬರಂದುಲ್ಲೇರ ಅಂದೆ. ಓಕೆ ಓಕೆ. ದೇವಣ್ಣ ಮಸ್ತ್ ಲೇಟ್ ಆಂಡು. 22 ಲಾಸ ದಾದಾ ನಾಗೇಶ್ ಅನ್ನ 22 ಲಾಸ್ ಏನನ ಪಂಡೇರಾರು. ನನ್ನ ಎಲ್ಲ ಎಂಡ್ ಮಲ್ಪನೆ ಲೈವ್ ಮೂಜಿ ಜನ ಉಳ್ಳಾರು. ಓಕೆ ಬಾಯ್ ಮಾತ್ರೆಗ್ಲ ನಾಗೇಶ್ ಅನ್ನ ಬಾಯ್, ಸತೀಶ್ ಅನ್ನ ಬಾಯ್, ಗುಡ್ ನೈಟ್ ಮಾತ್ರೆಗ್ಲ. ಐತ್ ಬರ್ತ್ ಬತ್ತು ಲೈವ್ ಬತ್ ಸಪೋರ್ಟ್ ಮಲ್ತನಾಗ್ಲ ಮಸ್ತ್ ಧನ್ಯವಾದಗಳು. ಧನ್ಯವಾದಗಳು. ರಾಜೀವ್ ಅಕ್ಕ ಒಡೆಗು ಪೋಯರು ಪಾರ್ಟಿದ ಚಾಹಿತಿ ಅನ್ನಂದು ಪಾರ್ಟಿಗೆ ಪೂರ ಏತ್ ಬೋರ್ಡು ಲೆಕ್ಕ ಎಂಚಿನ ಪೂರ ಅಂದ್ ಪೋಯರ್ ಅಂದ ರಾಜೀವ್ ಅಕ್ಕ. ಏತ್ ಖರ್ಚಾವು ದಾದ ಅಂದ್ ಪೂರ ತೂವರ ಪೋಯರ್. ನಾಗೇಶಣ್ಣ ಓಕೆ ಬಾಯ್, ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್, ಗುಡ್ ಮಾರ್ನಿಂಗ್, ಗುಡ್ ಪನೊಂದುಲೆ. ಓಕೆ ಓಕೆ ನಾಗೇಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್, ಗುಡ್ ಮಾರ್ನಿಂಗ್. ಸತೀಶ್ ಅಣ್ಣ ಓಕೆ ಬಾಯ್, ಗುಡ್ ನೈಟ್ ಪೂರ ಜನಕ್ಲ ಪನೊಂದುಲೆ. ಓಕೆ ಓಕೆ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್.